ಈ ಕಾರ್ಯಕ್ರಮಕ್ಕೆ ಬೈದಿನಂಚಿನ ಮಾತೆರೆಲ್ಲ ಪುಂಜೆ ಪಾತ್ರೆಡ ಸ್ವಾಗತ ಮಲ್ತೊಂದು ಇನಿ ರಾಮಾಯರ ಪಾಲ್ದ ಮಾತು ಸಹೋದರನ ಒಂದು ಆಶಯದ ಪ್ರಕಾರ ಎಂಕಲ ಕಿನ್ಯ ಶ್ರೀ ದುರ್ಗಾ ಪರಮೇಶ್ವರಿ ಯುವಕ ಮಂಡಲದ 31ನೇ ಸರಣಿ ಕಾರ್ಯಕ್ರಮದ ಅಂಗವಾದ ಈ ಶುಭ ಕಾರ್ಯ ಸಂದರ್ಭಡು ಆಯೋಜನೆ ಮಂತನಂತ ಈ ಸಭಾ ಕಾರ್ಯಕ್ರಮದ ಒಂಜಿ ಎಲ್ಲ ಸಭಾ ಕಾರ್ಯಕ್ರಮ ಇನಿ ನಮ್ಮಾರ್ಯನಂಚಿನ ಸನ್ಮಾನ್ಯ ಶ್ರೀ ರವೀಂದ್ರ ಶೆಟ್ಟರು ಉಳಿದೊಟ್ಟು ವಿದ್ಯಾರತ್ನ ಶಾಲೆ ದೇರಳಕಟ್ಟೆ ನೆತ್ತ ಸಂಚಾಲಕರ್ಲಂದು ಸಂಪೂರ್ಣ ಯಶಸ್ಸದ ಹಾದಿನ ನಡಪಾವನಂಚಿನ ಆರ್ನ ಶ್ರೀಮತಿ ಮೊಕ್ಕ ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೆರೆನು ಯಾನಿಕ್ಲೆ ಪರಿಚಯ ಮಲ್ಪಡ್ದು ಆರು ಮಾತೆರೆಗಳ ಚಿರಪರಿಚಿತೆ ಹಲವಾರು ಧಾರ್ಮಿಕ ಸಾಮಾಜಿಕ ಪ್ರತಿ ಒಂಜಿ ಹೋಗುತ್ತಂಡಲ ಏರ್ಲೆತ್ತಂಡಲ ಬರಂದೆ ಇಜ್ಜಾರು ಆರು ಮಲ್ಪಂಚಿನ ಆ ಸೇವೆಡು ಆರು ಜನಪ್ರಿಯತೆಯನ್ನು ಪಡೆತೇರು ಸನ್ಮಾನ್ಯ ಶ್ರೀ ರವೀಂದ್ರ ಶೆಟ್ಟಿಯನ್ನು ನಾನು ನಮ್ಮ ಮಾತೆರ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅವೇ ರೀತಿಡು ವೇದಿಕೆ ಎಡ್ತಿನಾರ ನಮ್ಮಾರೆ ಕಿನ್ಯ ಸಂಘದ ಅಧ್ಯಕ್ಷರಾದ ಬಾಬು ಶಾಸ್ತ್ರ ಕಿನ್ಯ ಅರೆಲ್ಲ ಸ್ವಾಗತ ಮಲ್ಪೆ. ಅವೇ ರೀತಿ ಎಂಕಲ್ನ ರಾಮಾಯರ ಪಾಲ್ದ ಈ ಸಹೋದರರನ್ನ ಬಾವೆ ಆರ್ನ ಮಗನ ಮದ್ಮೆ ಮುರ ನಡತಂಡು ಭಾರಿ ವಿಜೃಂಭಣೆಡು ಈ ಶುಭ ಕಾರ್ಯ ಸೇರಿದ ಮಾತೆರೆಲ್ಲ ಸ್ವಾಗತ ಮಲ್ತು ಆರ್ಲ ಇನ್ನು ನಮ್ಮೊಟ್ಟಿಗುಳ್ಳರು ಬೊಂಬಾಡಿ ಬತ್ತನಾರು ಅರೆಲ್ಲ ಯಾನು ಸ್ವಾಗತ ಮಲ್ತೊಂದಿಲ್ಲ ಬಲೆ ಸೇರಿದ ನಂಚಿನ ಯಕ್ಷಗಾನ ಅಭಿಮಾನಿಲು ಅಂಚನೆ ಎಂಕ್ಲ ಮಿತ್ತು ಪ್ರೀತಿ ತೀರ್ದು ಬೈದ ನಂತರ ಮಾತ ಊರ್ದ ಪರವರ್ದ ಗಣ್ಯರೆಲ್ಲ ಮಾತೆರೆಲ್ಲ ಸ್ವಾಗತ ಮಲ್ತೊಂದು ಈ ಕಾರ್ಯಕ್ರಮ ಮುಂದುವರಿಸೋದು ಇತ್ತಿನ ಚಿತ್ತನ ಎಂಕ್ಲ ಮಾತೆರ್ನೆಲ್ಲ ಹಿರಿಯರು ಎಂಕ್ಲ ಒಂಜಿ ಸಲಹೆಗಾರರು ಅವೇ ರೀತಿ ತಲಪಾಡಿ ಗ್ರಾಮ ಪಂಚಾಯತಿದ ಮಾಜಿ ಅಧ್ಯಕ್ಷರಾದ ಇತ್ತನಾರು ಶ್ರೀಯುತ ರಾಮಯ್ಯ ಕೆಲ್ಲೆ ಮೇಗಿನ ಪಂಚಾಲ ಗೊತ್ತು ಅರಿಗೆಲ್ಲ ಉಡಲ್ ದಿಂಜಿನ ಸ್ವಲ್ಪ ಸಂದಾಯಿತ ಮಲ್ತೊಂದು ಮೋಕೆಡೆ ಎದ್ಕೊಂದು ಬಂದಿಗೆ ಶ್ರೀ ರಮೇಶ್ ಆಳ್ವೇರ್ ಅಂಚನೆ ಆರ್ನ ಸಹಧರ್ಮಿಣಿ ಆಯ್ನ ಲಾವಣ್ಯ ಮಕ್ಕಳು ಬಚ್ಚಿದ ಮೂಲಕ ಈ ಒಂಜಿ ಲೇಸು ಕೊಟ್ಟೋಗು ಮೋಕೆಡೆ ಎದ್ಕೊಂಡು ಬಂಡದೆ ವಿನಂತಿ ಮಲ್ತೊಂದು ಮೇಲೆ ರಮೇಶ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲ ರಿಜಿಸ್ಟರ್ ದುರ್ಗಾಪುರ ಕೆನ್ಯಾ ಸುವರ್ಣ ಸಂಭ್ರಮದ ಈ ಸಂಭ್ರಮಡು ಈ ಪಿಂಚಿತ್ತನ ಈ ಒಂದು ಜೀನಿತ ಕಾರ್ಯಕ್ರಮ ನನ್ನ ದುಂಬುಗು ನಡುಪಿಂಚಿತ್ತನ ಕಾರ್ಯಕ್ರಮ ಅಂಚನೆ ಸುವರ್ಣ ಸಂಭ್ರಮದ ಬಗ್ಗೆ ಒಂಜಾತ ನಂಗೆ ಆ ಒಂಜಿ ವಿವರಣೆಯನ್ನು ವಿಸ್ತೃತವಾದ ಕೂಡ ಬಂಡದೆ ಗುರ್ಕರ್ರಯ್ಯನ ಶ್ವೇತ ಬಾಬು ಕೆನ್ಯಾ ಮೇಡ ರೆಡ್ಡಿ ಪಾತ್ರ ಪಡೆದು ವಿನಂತಿ. ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಸಂಘ ಸುಮಾರು 50 ವರ್ಷ ನಡ್ತೊಂದು ಬತ್ತಿನಂಚಿತ್ತಿನ ಸಂಸ್ಥೆ ನೆಕ್ ಈ ರಾಮಾಯರ ಪಾಲುಗಳ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಸಂಘಗಳು ಒಂಜಿ ಸಂಬಂಧ ಉಂಡು ದಯಪಂಡ ಹಿರಿಯರಾದ ದಿವಂಗತ ಆನಂದ ಆಳ್ವೇರು ನಮ್ಮ ಸಂಘೊಡೆ ಯಕ್ಷಗಾನ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಸಂಘೊಡೆ ಸುಮಾರು ಭಾಗವತಿಗೆ ಮಲ್ತನ ಎಲ್ಲ ಒಂಜಿ ಪ್ರಾಯೋಡ್ಯನ ತೂತು ನಂಚಿತ್ತಿನ ಅನುಭವ ಅಂಚನೆ ಆರ್ನ ಜೋಕುಲು ಸುಪುತ್ರಿಯರು ಮಾತೆರ್ಲ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಸಂಘಗಳು ಸಕ್ರಿಯವಾದ ಇತ್ತೊಂದು ತನ್ನ ಸೇವೆನ ಮಲ್ತದ ತೊಡಗಶನಾಗ್ಲು ಅಂಚನೆ ಹೆಂಗ್ಲೆ ಹಿರಿಯರಾದ ಸುಮಾರು 50 ವರ್ಷದ್ದು ಹಿರಿಯ ಒಂಜಿ ಕಲಾವಿದಾದ ಹಿರಿಯರಾದ ದಯಪಂಡ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಸಂಘಡು ಶ್ರೀಯುತ ಎಂಗಲ ಗೌರವಾಧ್ಯಕ್ಷರಾಯನ ಚಿತ್ರ ಶ್ರೀಯುತ ರಾಮಯ್ಯ ಕಿಲ್ಲೆರು ಯಕ್ಷಗಾನರು ಏತೋ ಸೇವೆ ಮಲ್ತನಾರು ಇನಿ 50ನೇ ವರ್ಷದ ಈ ಶುಭ ಸಂದರ್ಭಡು ನಮ್ಮೊಟ್ಟಿಗೆ ಉಳ್ಳೇರು ಪಂಡ ಭಾರಿ ಸಂತೋಷದ ವಿಷಯ ಅಂಚನೆ ಬೇತೆ ಕಾರ್ಯಕ್ರಮಡು ಈ ತನ್ನ ಸಂಘನು ತೊಡಗಿಸೊಂದಿತ್ತಿನ ಸಂಸ್ಥೆ ಇನಿ ಸುವರ್ಣ ಮಹೋತ್ಸವದ ಈ ಸಂದರ್ಭಡು ಎಂಗ್ಲಿಗೆ ಸುವರ್ಣ ಮಹೋತ್ಸವದ ಸಮಿತಿದ ಗೌರವಾಧ್ಯಕ್ಷರಾಯನ ಅಧ್ಯಕ್ಷರಾಯನ ಶ್ರೀಯುತ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೆರ್ಲ ನಂಗೆ ಚಿರಪರಿಚಯರು ಮೆರ್ಲ ನಮ್ಮೊಟ್ಟಿಗೆ ಉಳ್ಳೇರು ಅಂಚನೆ ವೇದಿಕೆಡೆ ಉಪನಂಚಿತ್ತಿನ ಹಿರಿಯರು ಮಿಕ್ಕಲಿನ ಮಾತಿನ ಒಂದು ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಸಂಘ ಸುಮಾರು 50ನೇ ವರ್ಷದ್ದು ಸುಮಾರು 50 ವರ್ಷನ ಕಾರ್ಯಕ್ರಮದ ನಿಮಿತ್ತ 50 ಕಡೆಟ್ ತಾಳಮದ್ದಲೆ ಕಾರ್ಯಕ್ರಮ ಆವಡು ಪನ್ಪನ ಸಂಕಲ್ಪ ಮಲ್ತದೆ ಸುಮಾರು 31 ಕಡೆಟ್ ತಾಳಮದ್ದಲೆ ಯಕ್ಷಗಾನ ಬಯಲಾಟಪುರ ನಡ್ತೊಂದು ಬತ್ತನು ಐತ ಒಟ್ಟಿಗೆ ಸುಮಾರು ಒಂಜಿ 50 ಇಲ್ಲಡು ಭಜನೆ ಸಂಕೀರ್ತನೆ ಮಲ್ಪಡುಂದಲ್ಲ ಸಂಕಲ್ಪ ಮಲ್ತನೆ ಐತ ಒಟ್ಟಿಗೆ 25 ಇಲ್ಲಡು ಭಜನೆ ಸಂಕೀರ್ತನೆ ಆಂಡ್ ಸುಮಾರು ಶ್ರಮದಾನಗಳು ಬೇತೆ ಕಾರ್ಯಕ್ರಮಗಳು ಸೇವಾ ಚಟುವಟಿಕೆ ಅಂಚನೆ ತೀರ ಬಡವರಿಗೆ ಸಹಾಯದಾನ ಹಸ್ತ ಅಂಚನೆ ರಕ್ತದಾನ ಶಿಬಿರ ವೈದ್ಯಕೀಯ ಶಿಬಿರಗಳನ್ನು ಬೇಗ ನಡಪಿರುಂಡು ಅಂಚನೆ ಎಲ್ಲಂಜಿ ನಡಪನಂಚಿತ್ತಿನ ಒಂಜಿ ರಡ್ಡೆಕ್ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲ ಸ್ವರ್ಣ
సమారోప సమారంభలు నడపెరవుండు అయితే ಒಟ್ಟಿಗೆ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಸಂಸ್ಥೆ ಅಂಡಲ ಅವಳು ಅಪ್ಪೆ ಶ್ರೀ ದುರ್ಗಾ ಪರಮೇಶ್ವರನ ಭಜನೆ ಆಪನ ಹಿಡ್ದಾದು ಮುರಾಣಿ ದಾತಿನ ದುಂಬುಲಾಂಚನೆ ಮುರಾಣಿ ದಾತಿನ ಕಲ್ಪ ಒಂಜಿ ಎಲ್ಲ ಪ್ರಶ್ನೆ ಹಿಡ್ದಾದು ಅವಳು ದೇವರನ ಸಾನ್ನಿಧ್ಯ ಇತ್ತಿನ ಹಿಡ್ದಾದು ದೇವರನ ಉಲ ಹಿಡಿದು ಒಂಜಿ ಎಲ್ಲ ಗರ್ಭಗುಡಿ ಮಲ್ತದ್ದು ದೇವರನ ಬೊಳ್ಳಿದ ಒಂಜಿ ಬಿಂಬ ಪ್ರತಿಷ್ಠೆ ಎಲ್ಲ ಆಯರೋಂಡು ಅವು 29ಗೂ ಬಯ್ಯಾಗ ಶುರು ಆಂಡ 30ನೇ ತಾರೀಕಿಗೆ ಪ್ರತಿಷ್ಠೆ ನಿಕ್ಕಲು ಮಾತಿರ್ಲ ಬರ್ತದೆ ಆ ಕಾರ್ಯಕ್ರಮದ ಪೊರ್ಲು ಮಲ್ಪಡು ಉದ್ದೇಶ ಈತೆ ಕರಿಣ 2013-14 ನಮ್ಮ ಒಂಜಿ ಶ್ರೀನಿವಾಸ ಕಲ್ಯಾಣೋತ್ಸವ ಮಲ್ತದ ನನಗೆ ಮಾತಾಡೋ ಗೊತ್ತುಂಡು ಉದ್ದೇಶ ಆತೆ ಬಡವರಿಗೆ ನಮ್ಮ ಹಿಡ್ದಾಪನ ಸಮಾಜೋಗ ಒಂಜಿ ಸಮಾಜಮುಖಿ ಅನಿಚಿನ ಕೆಲಸ ಆವಡು ಆಯ್ತಾ ಸಮಾಜೋಗ ದಾದಾಂಡು ಒಂಜಿ ಕೊಡುಗೆ ಆವಡು ಪನ್ಪನ ಉದ್ದೇಶಡು ನಿಕ್ಕಲು ಮಾತಿರ್ಲ ಸಹಕಾರ ಮಲ್ತನ ಹಿಡ್ದಾದು ಕಲ್ಯಾಣೋತ್ಸವ ಆಯ್ನ ಚಿತ್ತನ ಆ ಒರಿನ ಮೊತ್ತಡು ಒಂಜಿ ಬಾರಿ ಮಲ್ಲ ಒಂಜಿ ಕಟ್ಟಡ ಆತನ ಯಕ್ಷ ಸಭಾಭವನ ಪನ್ಪನ ಒಂಜಿ ಕಟ್ಟಡ ಪಾಪದಕ್ಲೆ ಮದಿಮೆ ಇನ್ನಿತರ ಬೇತೆ ಬೇತೆ ಕಾರ್ಯಕ್ರಮ ಮಲ್ಪರೆ ಅಂಚಿತ್ತಿನ ಅವಕಾಶ ಇತ್ತು ಮುಟ್ಟ ಸುಮಾರು ಕಾರ್ಯಕ್ರಮ ಆತಂದು ಹೆಚ್ಚಿನದು ಫ್ರೀ ಆದೇ ನಮ್ಮ ಕೊಡ್ತಾ ಕೇವಲ ಒಂಜಿ ಅಲ್ಪದ ಮೇಂಟೆನೆನ್ಸ್ದ ಖರ್ಚು ಮಾತ್ರ ದಿತ್ತುಪ್ಪತ್ತಂದೆ ಬೇತೆ ಊಲ ದೈಜ ಈ ವರ್ಷದ ಸ್ವರ್ಣ ಮಹೋತ್ಸವದ ಉದ್ದೇಶಲಾತೆ ಮಿತ್ತದ ಒಂಜಿ ಕಟ್ಟಡ ಅಂತ ಸಾವಡು ಪನ್ಪನ ಒಂಜಿ ಉದ್ದೇಶಡು ಇನಿ ಸ್ಮರಣ ಸಂಚಿಕೆ ಪುಸ್ತಕ ಒಂಜಿ ಬಿಡುಗಡೆ ಮಲ್ತೊಂದುಲ್ಲ ನಿಕ್ಕಲು ಮಾತಿರ್ಲ ಆ ಸ್ಮರಣ ಸಂಚಿಕೆದ ಒಂಜಿ ಸ್ಮರಣ ಸಂಚಿಕೆಗೆ ಸಾಕಾರ ಮಲ್ಪಡು ದಯಪಂಡ ಉದ್ದೇಶ ಆತೆ ಮಿತ್ತದ ಕಟ್ಟಡ ಒಂಜಿ ಆವಡು ಪನ್ಪನ ಉದ್ದೇಶಡು ಇನ್ನು ಮಾತಿರ್ಲ ಕೆಲವು ಮಾತಿರ್ಲ ನಂಗೆ ಸಹಾಯ ಮಲ್ತಿದ್ದೇರಿ ಅಕಲ್ನ ವಸ್ತು ರೂಪಡು ಸ್ಟೀಲ್ ಸಿಮೆಂಟ್ ಕರ್ಬ ಜಲ್ಲಿ ಕೆಲವು ವಸ್ತು ರೂಪಡು ಬತ್ತದ ಇತ್ತೆ ಬೇಲೆ ಸುಮಾರು ಹಂತಡು ಬೇಲೆ ಆವೊಂದುಂಡು ಈ ವರ್ಷನೇ ಸಮಾಜೋಗ ಅರ್ಪಣೆ ಮಲ್ಪಡು ಪನ್ಪನ ಒಂಜಿ ಉದ್ದೇಶ ಇತ್ತಂಡು ಆರ್ಥಿಕ ಮಟ್ಟ ಮಾತಾಡಿದ್ರಲ್ಲಿ ಒಂಚಿ ಕಮ್ಮಿ ಇತ್ತು ಹಿಡ್ದಾದು ಬರ್ಪಿನ ವರ್ಷಗಾನಲ ಲೋಕಾರ್ಪಣೆ ಮಲ್ಪ ಪನ್ಪನ ಒಂಜಿ ಉದ್ದೇಶಡು ನಮ್ಮ ದಿಯೊಂದು ಇನಿ ಯಕ್ಷಗಾನ ಸಂಘ ಬೇತೆ ಬೇತೆ ರೀತಿ ಬೇತೆ ಬೇತೆ ಸಾಧನೆ ಮಲ್ತನ ನಂಗೆ ಮಾತ್ರ ಗೊತ್ತಿತ್ತನ ಕೇವಲ ಯಕ್ಷಗಾನ ಮಾತ್ರ ಬೇತೆ ಬೇತೆ ಚಟುವಟಿಕೆ ತನ್ನನ್ನು ತಾನು ತೊಡಗಿಸಾದು ಸಮಾಜೋಡು ಎಡ್ಡೆ ಒಂಜಿ ಸಂಸ್ಥೆಯಾದ ಇನ್ನು ಸಮಾಜೋಡು ಬೆಳೆದುಂಡು ನಮ್ಮ ಹುಟ್ಟಿನಿಡ್ದ ಬಕ್ಕ ಸಮಾಜಗೂ ದಾದ ಕೊಡ್ತಾ ಪನ್ಪನ ಒಂಜಿ ಉದ್ದೇಶ ನಮ್ಮ ಸಮಾಜಗೂ ದಾದಂಡ ಸಂಪಾದನೆ ನಮ್ಮ ಸಂಪತ್ತಿನ ಸಮಾಜೋಗಂಡ ಸಮಾಜೋಗ ದಾದಂಡ ಆಯ್ತು ಪ್ರಯೋಜನ ಅವು ಪನ್ಪನ ಉದ್ದೇಶಡು ಬಂದುಲೆ ನಿಖಲು ಮಾತಿರ್ಲ ಸಹಕಾರ ಮಲ್ತಾರೆ ನನ್ನ ಮಿತ್ತಿಗಳ ಎಡ್ಡೆ ಒಂದು ಸಹಕಾರ ಪ್ರೋತ್ಸಾಹ ಮಲ್ತದೆ ಎಲ್ಲಂಜಿ ಆಪನ ಕಾರ್ಯಕ್ರಮ ಪೊರ್ಲು ಮಲ್ತು ಕೊರಡು ಪಂಡಿದ್ದು ನಿಖಲಿಡ ವಿನಮ್ರ ವಿಜ್ಞಾಪನೆ ಮಲ್ತೊಂದುಲ್ಲೆ ಎಂಕ್ ರೆಡ್ಡು ಪಾತ್ರೆ ಅವಕಾಶ ಮಲ್ತು ಕೊರನ ಈ ರಾಮಾಯರ ಪಾಲದ ಮಾತಾ ಸರ್ವ ಎನ್ನ ಬಂಧುಲು ಎನ್ನ ಮಿತ್ರಿಯರು ನಿಖಲಿ ಮಾತ್ರೆಗಳು ಎನ್ನ ಒಂದಿಶ ಒಂದು ಎನ್ನ ರೆಡ್ಡು ಪಾತ್ರೆ ಉಂಟವೆ ಜೈ ಹಿಂದ್ ಕೆದಲೆ ಪೋಲೆ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲ ದುರ್ಗಾಪುರ ಕಿಲ್ಯ ತೋಳಿ ಪರ್ಬದ
ಒಂಜಿ ಪರಿಸರಡು ಕಿನ್ಯ ಅಂಚನೆ ತಲಪಾಡಿ ಗ್ರಾಮಡು ಯಕ್ಷಗಾನಗ ಬೋಡಾದು ಒಂಜಾತ್ ಆ ಒಂಜಿ ಯಕ್ಷಗಾನದ ಕೃಷಿ ಮನ್ಪುನ ಮೂಲಕವಾದ ಯಕ್ಷಗಾನದ ಆ ಒಂಜಿ ಜೋಕುಳಿಗಾವಡು ಮಲ್ಲಕಳಿಗಾವಡು ಒಂಜಾತೆ ಪ್ರೋತ್ಸಾಹ ಕೊರ್ದು ಬೆರಿಬೊಟ್ಟದು ಆ ಒಂಜಿ ಯಕ್ಷಗಾನನು ತನ್ನನ್ನು ತಾನು ತೊಡಗಾವನಂಚೆಂತಿನ ಕೆಲಸನು ಕಾರ್ಯಮಂತಿಚ್ಚಿತ್ತಿನ ಒಂಜಿ 5 ಜನ ಆ ಒಂಜಿ ಖ್ಯಾತ ಪುದರ್ಧಕಲೇನೆ ಈ ಒಂಜಿ ವೇದಿಕೆಡೆ ಸನ್ಮಾನ ಮನ್ಪುಂಚಿತ್ತಿನ ಮಾನಾದಿಗೆ ಕೊರ್ಪಿಂಚಿತ್ತಿನ ಆ ಒಂಜಿ ಲೇಸ್ ಇತ್ತೆ ಶುರು ಮಲ್ತೊಂದುಲ್ಲ ಬಂದಲೆ ರಾಮಾಯಣಪಾಲು ಆನಂದ ಹಾಲ್ವೇರ್ನ ಪುದರ್ಕೆ ಆನಂದನ ಕ್ಲಿಯರ್ಲಚ್ಚಿ ಒಂಜಿ ಯಕ್ಷಗಾನದ ಕುಟುಂಬಡ್ದೆ ಬೈದನಾರು ಆರ್ನ ಫಲ ಎಂಚಿತ್ತಿನ ಬಂಟಪ್ಪ ಆಳ್ವರ ಅದಪ್ಪು ಅತ್ತಂದಂಡ ದಿವಂಗತ ರಾಮ ಆಳ್ವರ ಅದಪ್ಪು ಅಕಲೆ ಯಕ್ಷಗಾನಡು ಬಾರಿ ಒಂಜಿ ಕೃಷಿ ಮಂತನ ಅಕಲೆ ಅಕಲ್ನ ಆ ಒಂಜಿ ನೆತ್ತರದ ಗುಣ ಆರ್ನ ಸಂಸಾರಗಳು ಬೈದನು ಆನಂದ ಆಳ್ವರ್ನ ಆ ಒಂಜಿ ಗುಣ ಆ 4 ಜೋಕುಲೆಗೆ ಉದಾಹರಣೆಗೆ ಹತ್ತು ಆಜೆಟ್ 4 ಜೋಕುಲೆ ಮಾತ್ರ ಆಜೆಟ್ ಮಾತ್ರ 4 ಜೋಕುಲೆಗೆ ಆ ಒಂಜಿ ಯಕ್ಷಗಾನಡು ಬರೀ ಪುಗರ್ತನೆ ಪಡೆಯಂಚಿತ್ತಿನ ಆ ಒಂಜಿ ಬೇಲೆಯನ್ನು ತಕಲಿ ಮಲ್ತೊಂದಲ್ಲೇರು ಶ್ವೇತ ರತ್ನಾಕರ ಆಳ್ವರೆ ಯಕ್ಷಗಾನ ಭಾಗವತಿಕೆದ ಮೂಲಕ ಬಾರಿ ಒಂಜಿ ಪುಗರ್ತನೆ ಪಡೆಯೊಂದಲ್ಲೇರು ಅದೇ ರೀತಿ 5 ಬೊಕ್ಕ ರಮೇಶ್ ಆಳ್ವೇರು ಮೋಜನಾಲೆ ಪ್ರಸಂಗ ಕರ್ತೆಯಾದೆ ಒಂಜಾತೆ ಯಕ್ಷಗಾನಡು ಪುದರ್ನೆ ಪಡೆಯೊಂದಿತ್ತನ ರಮೇಶ್ ಆಳ್ವೇರು 5 ಬೊಕ್ಕ ಈ ಒಂಜಿ ತಾಲ ಮದ್ದಲೆಡೆ ಈ ಒಂಜಿ ಪರಿಸರಡು ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ತಾನು ಪುಗರ್ತನೆ ಪಡೆದೆ ಒಂಜಿ ಪ್ರತಿಭಾನ್ವಿತ ಒಂಜಿ ಯಕ್ಷಗಾನ ತಾಲ ಮದ್ದಲೆಡೆ ಪುಗರ್ತನೆ ಪಡೆಯಂಚಿತ್ತಿನ ಶ್ರೀದ ಸದಾಶಿವ ಆಳ್ವೇರು ಅದೇ ರೀತಿ ಕಟೀಲಪ್ಪನ ಮೇಲಡು ಪ್ರಧಾನ ಭಾಗವತರಾದ ಈ ಒಂಜಿ ಕ್ಷೇತ್ರಡು ತಾನೇ ಪುಗರ್ತನೆ ಪಡೆಯಂಚಿತ್ತಿನ ಶ್ವೇತ ದೇವಿ ಪ್ರಸಾದ್ ಆಳ್ವರೆ ಭಾಗವತರಾದ ಇನಿ ಈ ಒಂಜಿ ಕ್ಷೇತ್ರಡು ಬಾರಿ ಪುಗರ್ತನೆ ಪಡಿತೇರು ಮಕ್ಕಳು ಮಾತೆರ್ಲ ಈ ಒಂಜಿ ಆನಂದ ಹಾಲ್ವೇರ್ನ ಆ ಒಂಜಿ ಪುದರನೆ ಒಂಜಾತೆ ಬೆಳಗುನ ಕಾರ್ಯವನ್ನು ಮಕ್ಕಳು ಮಲ್ತೊಂದಲ್ಲೇರು ಮಕ್ಕಳು ನಿಜವಾದಲ ಅಭಿನಂದನ ಹರೇರು ಆರ್ನ ನೆನಪಿಗೆ ಬೋಡದೆ ಆರ್ನ ಆ ಒಂಜಿ ಸಂಸ್ಮರಣೆಗೆ ಬೋಡದೆ ಆರ್ನ ನೆನಪಿಗೆ ಹತ್ರ ಇನಿ ಈ ಒಂಜಿ ಯಕ್ಷಗಾನಡು ಆ ಒಂಜಿ ಪುಗರ್ತನೆ ಆ ಬೇಲಿನ ಮಂತಿಚ್ಚಿತ್ತಿನ ಆ ಒಂಜಿ ಖರ್ಚುನು ಮಲ್ಪಿಂಚಿತ್ತಿನ 5 ಜನಕುಲೆಗೆ ಇನಿ ಒಂಜಿ ವೇದಿಕೆಡೆ ಸನ್ಮಾನ ಮಲ್ಪೆರಲ್ಲ ಬಂದಲೆ ಅಕಲೆಯನ್ನು ಪುದರನ ಲೆಪ್ಪ ಅಕಲ ದಯಮಲ್ತದೆ ವೇದಿಕೆಡೆ ಮೆತ್ತಿತ್ತಿನ ಒಂಜಿ ಸನ್ಮಾನ ಗದ್ದಿಗೆಗೆ ನಿಕ್ಲೆನೆ ಆಹ್ವಾನ ಮಲ್ತೊಂದುಲ್ಲೆ ಶುರುವಾದೆ ಶ್ರೀಯುತ ಕೃಷ್ಣಪ್ಪ ಪಿ ಕಿನ್ಯ ಖ್ಯಾತ ಯಕ್ಷಗಾನ ಕಲಾವಿದರು ಅಂಚನೆ ತರಬೇತುದಾರರು ನೃತ್ಯ ಹಿಮ್ಮೇಳ ಮುಮ್ಮೇಳಡು ಬಾರಿ ಪುಗರ್ತನೆ ಪಡೆಯಂಚಿತ್ತಿನ ಶ್ರೀಯುತ ಕೃಷ್ಣಪ್ಪ ಪಿ ಕಿನ್ಯ ಅದೇ ರೀತಿ ಶ್ರೀಯುತ ಜನಾರ್ದನ ಶೆಟ್ಟಿ ಸಾಂತ್ಯ ಖ್ಯಾತ ಮದ್ದಲೆಗಾರರು ಅದೇ ರೀತಿ ಶ್ರೀಯುತ ಕೇಶವ ಆಚಾರ್ಯ ಕಿನ್ಯ ಖ್ಯಾತ ಯಕ್ಷಗಾನ ವೇಷಧಾರಿಗಳು ವೇಷಭೂಷಣ ಅದೇ ರೀತಿ ಬನ್ನಗಾರಿಕೆಡೆ ಪುಗರ್ತೆ ಪಡೆಯನಾರು ಅದೇ ರೀತಿ ದಯಾನಂದ ಗಟ್ಟಿ ಪಿಲಿಕೂರು ಖ್ಯಾತ ಹಾಸ್ಯ ಯಕ್ಷಗಾನ ಕಲಾವಿದರು ಅಂಚನೆ ತರಬೇತುದಾರರು ಅಂಚನೆ ನಾಟ್ಯ ಗುರುಕುಲು ಶ್ರೀಯುತ ಹರಿಶ್ಚಂದ್ರ ನಾಯ್ಗೆರು ಮಾಡೂರು ಯಕ್ಷಗಾನ ಉಡುಂಜಿ ಸವ್ಯ ಸಾಚಿಯಾದಿತ್ತನಾರು ಅರೆಲ್ಲ ವೇದಿಕೆ ಆಹ್ವಾನ ಮಲ್ತೊಂದುಲ್ಲೆ ಅಂಚನೆ ಮುಗುಲಿಗೆ ಮಾತಿರ್ನೆಲ್ಲ ಅಭಿನಂದನೆ ಮಲ್ಪೆರುಳ್ಳರೆ ಶ್ರೀಯುತ ಸದಾಶಿವ ಆಳ್ವ ರಾಮ್ಯಾರಪಾಲು ಇಲ್ಲದ ಈ ಒಂಜಿ ಲೇಸುಕೂಟ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲ ರಿಜಿಸ್ಟರ್ಡ್ ಕಿನ್ಯ ಈ ಇಲ್ಲಗ ಒಂಜಿ ಬಾರಿ ಅವಿನಾಭಾವ ಸಂಬಂಧ ಇತ್ತನ ಒಂಜಿ ಸಂಸ್ಥೆ ದಾಯ ಪಂಡ ಬಹುಶಃ 5 ವರ್ಷ ಅಂದ ಬಣ್ಣಗ ಎಂಕಲು ಪುಟ್ನಿಕ್ ದುಂಬೋವು ಎಂಕಲು ಪುಟ್ಟುದು ಜಾಬಾಗ ಅಂಡ ಎಂಕಲ್ನ ಹಿರಿಯಾಕಲು ಎಂಕಲ್ನ ದೊಡ್ಡಪ್ಪ ಆದಿಪ್ಪು ಎಂಕಲ್ನ ಪೊಪ್ಪ ಆದಿಪ್ಪು ಅತನ ಎಂಕಲ್ನ ಮಾಮು ಆದಿಪ್ಪು ಮುಕ್ಕಲು ಮಾತಿರ್ಲ ಒಟ್ಟು ಸೇರೊಂದು ಆನಿ ಕಾಲುಡು ಅಲ್ಪದ ಹಿರಿಯರು ದಯಪಂಡ ಅವುಲ್ಲ ಯಕ್ಷಗಾನ ಅಂದ ಪನ್ಪುನವು ಎಂಚ ಬುಳ್ಳೆಣಿಗೆ ಅಂದ ಪನ್ಪುನೇನಿಕೆ ಎಂದ ನೆನಪು ಒಂಜಿ ಎಲ್ಲಿಯ ಮುಡೆಚ್ಚಿಲ್ಡು ಅಂಚಿನ ಒಂಜಿ ಎಲ್ಲಿಯ ಒಯ್ಯಾಪುರದ ಅಂಚಿನ ಒಂಜಿ ಎಲ್ಲಿಯ ಬಿಲ್ಡಿಂಗ್ ಇಡು ಶುರುವಾಯಿನಂಚಿತ್ತಿನ ಒಂಜಿ ಸಂಸ್ಥೆ ಇನಿ ವೇದಿಕೆಡುಲ್ಲೇರಿ ಕೃಷ್ಣಪಣ್ಣೆ ಬಾಬಣ್ಣೆ ಅರ್ನ ಅಕಲ್ನ ಹಿರಿಯರಾಯನಂಚಿನ ಮೈಂದಪ್ಪ ಪೂಜಾರಿ ಅರ್ನ ಅಕಲ್ನ ಪೊಪ್ಪ ಬೊಳೆರಿಂಗಿದ ಆ ಸಾನದ ಮುಕ್ಕಾಲ್ದಿ ಅದು ಮಾಮಲ್ಲವಾಯಿನ ಕಜ್ಜನು ಮಲ್ತನಾರು ದೈವದ ಒಂಜಿ ಬೇಲೆ ಬೆಂದನಾರು ಅಂಚಿನಾರ್ನ ಮುತಾಲಿಕಿಡು ಆ ಪರಿಸರದ ಮಾತೆರಿನ ಸೇರೊಂದಾಗಲು ಮಲ್ಪುನಾಗ ಸಹಜವಾಯಿನ ಯಕ್ಷಗಾನದ ಹವ್ಯಾಸ ಇತ್ತನ ಎಂಕಲ ಹಿರಿಯರ್ಲಾಡಿ ಪೋದು ಆ ಸಂಸ್ಥೆಡು
ಎಡೇನ ಅಕ್ಲವಾಯಿನಂಚಿತ್ತಿನ ಸೇವೆಯನ್ನು ಕೊರ್ದೀತೇರು ಇನಿಕ 5 ವರ್ಷ 5 ಪಜ್ಜೆ ದುಂಬುದೀದು ಬಾರಿ ಪೊರ್ಲುದ ಆ ಪುತ್ತೊಳ್ಳಿ ಪರ್ಬನು ಆಚರಣೆ ಮಲ್ಪುನಂಚಿನ ಪೊರ್ತು ಒಂಜಿ ಉದ್ದೇಶವನ್ನು ಅಕ್ಲ ಆ ಸಮಿತಿ ಒಟ್ಟು ಸೇರೊಂದು 5 ವರ್ಷದ ಕಾರ್ಯಕ್ರಮಗೂ 5 ಕಾರ್ಯಕ್ರಮ ಒಂಜಿ ರೀತಿಯ ಸತ್ಸಂಗ ಅಂದ ಪಂಡ ಅಂಚಿನ ಸತ್ಸಂಗತ್ವೇ ನಿಸ್ಸಂಗತ್ವಂ ನಿಸ್ಸಂಗತ್ವೇ ನಿರ್ಮೋಹತ್ವೇ ನಿಶ್ಚಲ ಚಿತ್ತೈ ಜೀವನ್ಮುಕ್ತಿ ಭಜನೆ ಅದಿಪ್ಪು ಅತ್ತೊಂದಾಂಡ ಎಡ್ಡೆ ಕಜ್ಜೊಲಿನ ಮಲ್ಪುನಲ್ಪ ಈ ಒಂಜಿ ಸತ್ಸಂಗ ಅಂದ ಪನ್ಪುನ ನಡತನಲ್ಪ ಧರ್ಮ ಜಾಗೃತಿ ಆಪುಂಡು ಈ ಉದ್ದೇಶಡು ಆ ದುಂಬುದಿ ಒಂದು ಬತ್ತನಂಚಿನ ಸಂಸ್ಥೆ ಇನಿಕಾನಗ ಆ ಕಾರ್ಯಡು ಮಸ್ತ್ ದುಂಬು ಬತ್ತದ ಆತಂಡು ಇನಿಕ್ 31 ಕಾರ್ಯಕ್ರಮ ಈ ಒಂಜಿ ತಾಳಮದ್ದಳೆದ ಲೇಸು ಕೂಟನು ಇಂಕಲ್ನ ಇಲ್ಲಡೆ ಇಂಕಲು ಮಲ್ಪೊಡು ಇಂಕಲ್ನ ಅಮ್ಮೆರ್ನ ನೆಂಪುಗಾದ ಮಲ್ಪೊಡು ಪಂಡದು ರಮೇಶ್ ಆಳ್ವೇರ್ನ ಅಂಗ್ ಒಂಜಿ ಆ ಕಾರ್ಯಕ್ರಮ ಇಂಚಿತ್ತಿನ ಒಂಜಿ ಸತ್ಸಂಗ ಅತ್ತಂದಾಂಡ ಅನ್ನದಾನಾದಿ ಕಾರ್ಯಕ್ರಮ ನಡಪೊಡ್ಡ ಐಕೆ ಯೋಗ ಬೊಕ್ಕಂಚನೆ ದೇವರನ ಅನುಗ್ರಹ ಅಂದ ಬೋಡಿಗೆ ಅವು ನಮ್ಮಡ ಇತ್ತದು ಅವು ಅದ ಗುಣವತ್ತು ಅವು ಯೋಗಡು ನಂಗೆ ತಿಕ್ಕೊನವು ಇನಿಕಾನಗ ಅಂಚಿತ್ತಿನ ಸೇವೆ ರಮೇಶ್ ಆಳ್ವರ್ನ ಮುತಾಲಿಕಡಿನಿ ಮೂಲ ನಡತಂದು ದೇವರನ ಸಂಪೂರ್ಣವಾಯಿನ ಅನುಗ್ರಹರಿಗೆ ತಿಕ್ಕಾಡಂದು ಪಂಡದು ಮಾತಿರ್ನ ಪರವಾದ ಯಾನ್ಲ ಆ ದೇವರಿಡ ಪ್ರಾರ್ಥನೆ ಮಲ್ತೊಂದು ಆರ್ನ ಆಶಯದ ಪ್ರಕಾರವಾದಿ ಇನಿ ಈ ವೇದಿಕೆ ಹಿಡಿತನಂಚಿನ 5 ಜನ ಹಿರಿಯರನ ಬಗ್ಗೆ ಒಂಜಿ ಪೊಲಬನ್ನು ಮಲ್ತು ಕೊರಪು ನಾವು ಇಂಕಲ್ನ ಕರ್ತವ್ಯ ಸುರುಕಾದ ಇಂಕಲು ಹಿರಿಯರಾಯಿನ ಜನಾರ್ದನ ಶೆಟ್ಟರು ಸಾಂತ್ಯ ಇಂಬರ್ನ ಬಗ್ಗೆ ಮಾತರಿಗಳು ನಂಗೆ ಪರಿಚಯ ಇದಾರೆ ನಮ್ಮ ಮಾತಲೆಪ್ಪುನ ಜನಾರ್ದನನ್ನೇ ಅಂಡ ಅರ್ನ ಬಗ್ಗೆ ಮಸ್ತ್ ಅಭಿಮಾನ ಉಂಡು ಇಂಕ್ಲಿಗೆ ದಯ ಪಂಡ ಈ ಇಲ್ಲಡೆ ಆರೊಂಜಿ ಅತ್ಯಂತ ನಿಕಟ ಒಂಜಿ ವ್ಯಕ್ತಿ ಸಂಪರ್ಕನು ದಿವನ್ನಂಚಿತ್ತಿನ ವ್ಯಕ್ತಿ ಇಂಕಲ್ನ ಅಮ್ಮೇರ್ನ ಕೈಡ್ದು ಯಕ್ಷಗಾನನು ಕಲ್ತನಂಚಿನಾರು ಅಮ್ಮೇರ್ನ ಶಿಷ್ಯ ಅರ್ನ ಒಟ್ಟಿಗೆ ಏಪಲ ಇತ್ತಿನಾರು ಅರ್ನ ಬಗ್ಗೆ ಅಭಿಮಾನದ ಪಾತ್ರವನ್ನು ಏಪಲ ಪನ್ಪುನಾರು ಬಹುಶಃ ಇಂಗ್ಲೀಷ್ ಒಂಜಿ ಗಾದೆ ಉಂಡು ಹಿಸ್ಟ್ರಿ ಇಸ್ ದ ಮಿರರ್ ಆಫ್ ದಿ ಪಾಸ್ಟ್ ಆ್ಯಂಡ್ ಗೈಡ್ ಫಾರ್ ದಿ ಫ್ಯೂಚರ್ ಈ ಚರಿತ್ರೆ ಈ ಕರಿದು ಪೋಯಿನ ಕತೆ ಇಂಚಿನಂದು ಪಂಡದು ಇಂಕ್ಲಿಗೆ ಏನೊಡ್ಡ ಇನ್ನು ಪೂರ ಹೆಚ್ಚಿನ ಅಂಶ ಆರ ಪಂಡದಕ್ಕೇನ ನೆನಪು ಇಂಕ್ಲಿಗೆ ಎಡ್ಡ ಒಂಜಿ ಕೃಷಿಕೆ ಪ್ರಧಾನವಾದ ಸುರುಕು ಯಕ್ಷಗಾನಡು ತುಂಬಾರೇನು ಆ ರೀತಿಯ ಪರಿಚಯ ಮಲ್ತೋಡ ದಯಪಂಡ ಇನಿಕಲ ಜನಾರ್ದನ ನನ್ನ ವಿಶೇಷ ಇಂಚಿನಂದಕ್ಕೆ ನನ್ನ ಕೃಷಿತ ಕಜ್ಜದ ಅನುಭವ ಅರೊಂಜಿ ಕಂಡ ಬಿತ್ತೋಡು ನಂಡ ಬಹುಶಃ ಅಂಚಿನ ಒಂಜಿ ಎಕ್ಸ್ಪರ್ಟ್ ಮುಲ್ಪ ಓಲ್ ಏರ್ಲಜ್ಜೀರ ಅರ್ಲೆಕ್ಕ ಕಂಡ ಬಿತ್ತುನಕ್ಲು ಏರ್ಲಜ್ಜಿ ಅದ್ಭುತವಾಯಿನ ಕಂಡ ಬಿತ್ತುನ ಅನುಭವ ಇತ್ತಿನಾರು ಆತ ಮಾತ್ರ ಯಕ್ಷಗಾನದ ಹಿಮ್ಮೇಳೋಡು ಎಡ್ಡೆ ಮದ್ದಳವಾದಕ್ಕೆ ಅಂಚಿನ ಪದಲ ಪಂಡ ಒಂದು ಇತ್ತೇರಾರು ಅಂಚಿನವರಿಗೆ ಅಂದು ನಮ್ಮ ಸಂಸ್ಥೆಡಂತೂ ಖಂಡಿತವಾದ ದುಂಬು ನಮ್ಮ ಕಿನ್ನೆ ಸಂಘಡಂತೂ ಇತ್ತಿನಾರೆ ದಯಪಂಡ ಇಂಕಲ್ನ ಇಲ್ಲದ ಸಂಬಂಧ ಉಂಡು ಒಂದು ಪಂಡಿ ಬೊಕ್ಕ ಯಕ್ಷಗಾನ ಉಂಡು ಬಂಡಿಗೆ ಕಿನ್ನೆ ಸಂಘನು ಬುಡಿಯರಚ್ಚಿ ಮುಲ್ಪ ಯಕ್ಷಗಾನದ ಅನ್ಪುಣ ಇತ್ತಿಂದ ಕಿನ್ನೆ ಸಂಘ ಹೊಡೆದು ಮಾತ್ರಿ ಬಹುಶಃ ಅಂಚಿನ ನಮ್ಮ ಜನಾರ್ದನ ಶೆಟ್ಟರಿಗೆ ಇನಿ ಇಂಕಲು ಮಾನಾದಿಗೆ ಮುಲ್ಪ ಮಲ್ಪ ಅಂಚನೆ ನಮ್ಮರಿ ನಮ್ಮೊಟ್ಟು ಗುಪ್ಪುನಂಚಿನ ಹಿರಿಯರು ನಮ್ಮರೆ ಆಯ್ನ ಶ್ರೀಯುತ ಕೃಷ್ಣಪ್ಪ ಕಿನ್ಯ ಬಹುಶಃ ಅರೆಲ್ಲ ಅಂಚನೆ ನಮ್ಮ ಕೃಷ್ಣಪ್ಪಣ್ಣೆಂದು ಪಂಡದೆ ನಂಗೆ ಮಾತೆರೆಗಳ ಗೊತ್ತುದಾರು ವಿಶೇಷವಾದ ಅರ್ನ ಪರಿಚಯ ನಮ್ಮ ಮಲ್ಪೊಡು ನಿಜಾಂಡ ನಮ್ಮ ತೆರಿನ ಮಟ್ಟಿಗೆ ಯಕ್ಷಗಾನದ ವಿಶೇಷದ ಬಗ್ಗೆ ಆರ್ನ ಬಗ್ಗೆ ನಿಕ್ಲೆ ಗೊತ್ತುಪ್ಪ ಅಂದು ಎಂಕಲು ಪುರ ಎಲ್ಲಿಯಪ್ಪನಂಚಿನ ಪೊರ್ತುಡು ಕೃಷ್ಣಪ್ಪಣ್ಣೆಂದು ಪಂಡ ಅವು ಏತೋ ಇಲ್ಲಡೆ ಬೊಳ್ಪು ಕೊರ್ನಂಚಿನ ಒಂದು ವ್ಯಕ್ತಿತ್ವ ಅಂದು ಏನಾರೇನು ಸುರುಕಾದ ಅಭಿನಂದನೆ ಮಲ್ಪೆ ದಯಪಂಡ ಆರ್ನ ಶ್ರೀದೇವಿ ಎಲೆಕ್ಟ್ರಿಕಲ್ಸ್ ಅಂದು ಪಂಡದು ಅರೊಂಜಿ ಕರೆಂಟ್ದ ಕಾಂಟ್ರಾಕ್ಟರ್ ಅದು ಮಸ್ತ್ ಇಲ್ಲಡೆ ಬೊಳ್ಪು ಕೊರ್ನಾರು ಆ ಉದ್ಯೋಗಡು ಇತ್ತೊಂದು ಆ ವೃತ್ತಿನ ಮಲ್ತೊಂದು ಇತ್ತದು ಯಕ್ಷಗಾನದ ಬಗ್ಗೆ ವಿಶೇಷವಾಯಿನ ಒಲವನ್ನು ದೀನಾರು ಎಂಕ್ ಎನ್ನ ವೈಯಕ್ತಿಕವಾದ ಏನಪ್ಪ ನೋಡುದಂದ್ರೆ ಕೃಷ್ಣಪ್ಪಣ್ಣನ ಏನು ಬಾರಿ ತುಂಬು ಆಟಗು ಮತ್ತು ಪೋನಗ ಕೃಷ್ಣಪ್ಪಣ್ಣನ ಸುರು ವೇಷ ಪಡ ಇಲ್ಲಡೆ ಮತ್ತೆ ಬರ್ಪು ನೀನು ತೂತೆ ಅಂಡ ಕೃಷ್ಣಪ್ಪನ ವೇಷ ಪಡ್ ನೀನು ತೂಪು ನಂಚಿನ ಅವಕಾಶ ನಿಂಗೆ ತೆಗೆದಿಜಿ ಸೊ ಒಂಜಿ ಸರ್ತಿ ಮೂಲೆ ತಲಪಾಡಿದ ಆಟ ಅನ್ನಗ ಕೃಷ್ಣಪ್ಪಣ್ಣನ ವೇಷ ಅಂದು ಬಂಡೀರಿ ಅಯ್ಯೋ ಯಾಂತು ಇನ್ನ ಕೃಷ್ಣಪ್ಪಣ್ಣಿನ ವೀರಭದ್ರಿ ಅವಳ ನೆತ್ತ ದಕ್ಷಾದುರದ ವೀರಭದ್ರಿ ಮಂತದಿನಿ ಯಾರು ಹೆಂಗೆ ಸಂಶಯ ಅದು ಯಾನಪೋದು ಚೌಕಿಡು ಅಂತ ಒಂದು ತೂಪು ನಿಂಬೇರು ವೇಷಾಗಿ ಇರ್ತಾನೆ ಏಟ ಅರ್ನ ಪೂರ ತಡಪೆ ಪುರಾಗಿರ್ತೇರು ಎಡ್ದು ಪಕ್ಕದ ಜಟ್ಟಿ ಮಾತಾಗಿರ್ತೇರು ಮಾತಾಗಿರ್ತದೆ ಏಸಾಗಿರ್ತದ ಅನ್ನಗಂದು ಕೃಷ್ಣಪ್ಪಣ್ಣಿ ಅಂಚ ಅದ್ಭುತವಾಯಿನ ವೇಷಧಾರಿ ಒಂಜಿ ಇತ್ತೆ ಹೆಚ್ಚಿನಕ್ಲೆ ಇಲ್ಲೇ ಪ್ರಾಯದಾಕ್ಲೆ ತುಯ್ಯರೆಜ್ಜಿ ಅಂಡ ಅರ್ ಮಹಿಷಾಸುರ ವೇಷ ಮಂತೊಂದಿತ್ತೇರು ಅಂಚನೆ ಬಣ್ಣದ ವೇಷ ಮಂತೊಂದಿತ್ತೇರು ಆತ ಮಾತ್ರ ಇತ್ತು ತುಳು ಪ್ರಸಂಗಗಳು ಅದ್ಭುತವಾಯಿನಂಚಿನ ಒಂಜಿ ಪ್ರತಿಭೆ ಇತ್ತೇನಾರು ಇಂದು ಒಂಜಿ ಮಾರ್ಗಿಲ್ಲಿಂದ ಅಂಡ ನನೊಂಜಿ ವಿಶೇಷತೆ ಇಂಚಿನಂದು ಕೇಂದ್ರ ಕೇವಲ ಕಲಾವಿದ ಎತ್ತು ಅರು ನಾಟ್ಯ ಗುರು ಮಸ್ತ್ ಜನ ಜೋಕ್ಲೇನು ತಯಾರು ಮಂತದೇರು ದಯಪಂಡ ಇನಿ ಏತೋ ಶಾಲೆಡ್ ಇತ್ತೆಲ್ಲಾರು ಯಕ್ಷಗಾನ ಕಲ್ಪ ಒಂದುಲ್ಲೇರು ಉಚ್ಚಿಲ ಬೋವಿ ಶಾಲೆ ಅದು ಪತ್ತಂಡ ವಿದ್ಯಾರತ್ನ ನಮ್ಮ ರವೀಂದ್ರ ಶೇಟ್ರನ್ನ ಮುತಾಲಿಕದ ಸಂಸ್ಥೆ ವಿದ್ಯಾರತ್ನ ಆದಿಪ್ಪು ಅತ್ನಂಡ ಹರೇಕಳಡ ಆದಿಪ್ಪು ಮೂಲು ಪೂರ ಆರು
ಮಸ್ತ್ ಜೋಕ್ಲಿನ ತಯಾರು ಮಾಡ್ತಿದ್ದೀರಿ. ಒಂದು ಪೆರ್ಮೆದ ವಿಷಯದಾನ ಎಂದುಕೊಂಡು ಆರ್ನ ಗರಡಿಡಿ ತಯಾರಾಯಿನಂಚಿನಕ್ಲಿ ನೀ ಮೇಲುಡು ಕಲಾವಿದರಾತೀರಿ. ಒಂಜಿ ಪುದಾರ ಪಂಡದ ಪನೋಡು ದಾಂಡ ಸಂದೇಶ ಮಂದಾರ ಅಂದ ಪನಪನ ಎಡ್ಡೆ ಹಾಸ್ಯಗಾರಿನಿ ಕಟೀಲು ಮೇಲೋಡುಲ್ಲೇರು. ಅವು ನಮ್ಮ ಕೃಷ್ಣಪ್ಪಣ್ಣನ ಶಿಷ್ಯೆ. ಅಂಚೆನೆ ಎಡ್ಡೆ ಸ್ತ್ರೀವೇಷ ಮಲ್ಪನ ಒಂಜಿ ಹುಡುಗಿ ಸಂದೀಪ್ ತೋಟ ಆಯಲ ಕೃಷ್ಣಪ್ಪಣ್ಣನ ಶಿಷ್ಯೆ. ನಾನೊಂಜಿ ಪುದಾರ ಪನೋಡು ದಾಂಡ ಮಾಲಿನಿ ಅಂಚನ್ನದು ಪನಪನ ಒಂಜಿ ಪೊಣ್ಣು ಮಗಳುಲ್ಲ ಆಳ್ವಾಸ್ ಕಾಲೇಜಿದ SDM ಕಾಲೇಜ್ ಇತ್ತಾಲು ಲೆಕ್ಚರ್ ಆದುಳ್ಳೇರಿ. ಆರು ಓಡೆಮುಟ್ಟದ ಯೋಗ್ಯತೆಯನ್ನು ಪಡೆಯುಂಡೇರಿಂದೆಂದು ಕರಿವರ್ಷದ ಪಟ್ಲ ಸಂಭ್ರಮಡು ಮಹಿಳಾ ಸಾಧಕಿಂದ ಪನ್ಪುನ ಪ್ರಶಸ್ತಿನ ಪಡೆ ಹೊಂದೇರಿ. ಅಂಚಿತ್ತಿನ ಒಂಜಿ ಕಲಾವಿದರಿನ ಸಮಾಜಕ್ಕೂ ಕೊರನಂಚಿತ್ತಿನ ಕೃಷ್ಣಪ್ಪಣ್ಣೆ ಇನ್ನು ಈ ಸಂಸ್ಥೆದ ಮಾತ ಕಾರ್ಯಗಳು ಇಲ್ಲ ದುಂಬುಂತದು ಇನ್ನು ಮಂತೊಂದು ಪೋಪುನಾರು ಅದ್ಭುತವಾಯಿನ ಸಂಘಟಕ್ಕೆ ಮಾತ್ರ ಎತ್ತಿನಿತ ಈ ಐವ ಕಾರ್ಯಕ್ರಮ ಆವಡು ನಂಡಲ ಐತ ಬೆರಿಪೋದು ಐತ ಬಗ್ಗೆ ಪೂರಾ ಪ್ರಯತ್ನ ಮಂತದು ಐ ನಡಪ ಒಂದು ಬತ್ತನಾರು ಕೃಷ್ಣಪ್ಪಣ್ಣೆ. ಅಂಚಿನ ಕೃಷ್ಣಪ್ಪಣ್ಣಗಲ ಇನ್ನಿತ ಈ ಒಂಜಿ ಎಂಕಲ್ನ ಇಲ್ಲೇ ಸನ್ಮಾನ ಸಂದರೆಗೊಂಡು ಅಂಚನೆ ನಮ್ಮೊಟ್ಟಿಗೆ ನನರಿ ಹಿರಿಯ ವ್ಯಕ್ತಿತ್ವಲ್ಲೇರಿ ಕೇಶವಾಚಾರ್ಯ ಕಿನ್ಯ ದಯಬಂಡ ಬೆರ್ಲ ನಂಗೆ ಪೂರ ಗೊತ್ತಿತ್ತನಾರಿ ಕೇಶವಣ್ಣೆಂದು ಬಂಡ ಆರು ಒಂಜಿ ಉದ್ಯೋಗಿ ಆದಾರು ಮರದ ಕೆಲಸ ಮಲ್ಪುನಾರು ಅಂಡ ಆರು ಯಕ್ಷಗಾನಡು ಬಾರಿ ಅದ್ಭುತವಾಯಿನಂಚಿತ್ತಿನ ಒಂಜಿ ವೇಷಧಾರಿ ಆದಿತ್ತೇರು. ಎಂಕ್ಲೆಗಂತೂ ಬಾರಿ ಮುಟ್ಟದಾರು ದಯಪಂಡ ಅಕ್ಲು ಸುರು ಕಾರ್ಕಳದ ಉರುಡ್ದು ಇವು ಮಣ್ಣಿಗೆ ಬತ್ತನಕ್ಲ ಅಕ್ಲನ ಪೂರ್ವಿಕರು ಅಕ್ಲನ ಹಿರಿಯ ಅಕ್ಲು ಮತ್ತು ಕಾರ್ಲದಕ್ಲು ಎಂಕಲ್ನ ಮಾಮನ ಅಕ್ಲನ ಇಲ್ಲಾಡು ಅಕ್ಲು ಸುರು ಬತ್ತಿತ್ತನಕ್ಲ ಅಂಚಾದು ಬಾರಿ ಮುಟ್ಟದ ಸಂಬಂಧ ಕೇಶವಣ್ಣೆ ಇನಿಕ್ಲ ಎಂಕಲ್ನ ಇಲ್ಲಡೆ ಆರು ಅದ್ಭುತವಾಯಿನ ಪುಂಡು ವೇಷಧಾರಿ ಯಾಂಕ್ಲು ಎಲ್ಲೇ ಪುನಗ ತೂನಗ ಕಿನ್ಯ ಸಂಘದ ಅಪಗದ ಆಟುಲಿಡು ಕೇಶವಣ್ಣನ ಒಂಜಿ ವೇಷ ಅಂದು ಪಂಡ ಅದ್ಭುತ ವೇಷ. ಬಹುಶಃ ನಾಕಾರಂತ ಪೆರಾಜೆ ಎನ್ನ ನೆನಪುಡು ನಾಕಾರಂತ ಪೆರಾಜೆದಾರನ ಒಟ್ಟಿಗೂ ಕೇಶವಣ್ಣೆ ಒಂಜಿ ಮಸ್ತ್ ಪುಂಡು ವೇಷವಂತನಾರು. ಆರ್ನ ರಾಮೇಂದಂಡ ಮೇರ್ನ ಲಕ್ಷ್ಮಣೆ ಆರ್ನ ಕೋಟಿಂದಂಡ ಮೇರ್ನ ಚೆನ್ನೈ ಜತೆ ವೇಷ. ಅಂಚನೆ ನಮ್ಮ ದೇವು ಪುಂಜದ ಪ್ರತಾಪಡು ಸುರುತ ದೇವು ಪುಂಜಿ ಇಂಚಿನ ಮಾತ ಎಡ್ಡ ವೇಷವಂತಂತೀರು ಬಾರಿ ವಿಶೇಷ ಇಂಚಿನ ಅಂದ ಕೇಂಡ ಕೇಶವನ್ನೇ ಏತಮಲ್ಲ ಅದ್ಭುತ ಕಲಾವಿದರಿತ್ತಂದ ರಂಗೋಡು ಕೇಶವನ್ನೇ ನಾಟ್ಯ ಮಲ್ಪೆರೆ ಒಂದು ಎರಡ ಆರ್ನ ಭಂಗಿ ಅವು ಅದ್ಭುತವಾಯಿನ ವಿನಿಕಲ ಆ ಬಾಮದ ಒಂಜಿ ಪೊರ್ಲುದ ನಾಟ್ಯ ನಡೆ ಅಂದ ಪನ್ಪುನೇನು ಕೇಶವಣ್ಣನ ವೇಷ ಅಂತೂದು ಮರಪೊಲಿ ಎದುರ್ದಿತ್ತನ ವೇಷನು ಹಾಕದು ಪೋಪುಲೆ ಕಾರಣ ಅದ್ಭುತವಾಯಿನ ನಾಟ್ಯ ಶಕ್ತಿನಾರು ಪಡೆಯೊಂದೇರು ಆರ್ನ ದೈವದತ್ತವಾದರಿಗೆ ಬತ್ತನಂಚಿತ್ತನ ಒಂಜಿ ಕಲೆ ಕೇವಲ ಯಕ್ಷಗಾನದ ಒಂಜಿ ಎದುರು ಮರ್ಗಿಳ್ಳು ವೇಷಧಾರಿಯಾದ ಮಾತ್ರ ಎತ್ತು ಆರು ಒಂಜಿ ಎಡ್ಡೆ ಮದ್ದಳವಾದ ಕೆರಾದಲ ಆರು ಯಕ್ಷಗಾನಡು ಗುರುತಿಸವನ್ನಾರು ಇತ್ತೆ ಓಡೆಮುಟ್ಟ ಅಂದ್ಕೊಂಡು ಅರಿತ ಯಕ್ಷಗಾನದ ಒಂದು ಅವಿಭಾಜ್ಯ ಅಂಗವಾದ ಅನಿವಾರ್ಯ ಕಲಾವಿದರತ್ತೀರಿ. ಈ ವೇಷಭೂಷಣ ಯಕ್ಷಗಾನದ ಪ್ರಸಾದನ ವ್ಯವಸ್ಥೆಡು ಸಂಪೂರ್ಣವಾದ ವೇಷವನ್ನು ಕಟ್ಟದು ವಾಬಗೆತ ವೇಷ ಇತ್ತಂದಲ್ಲ ರಂಗ ಕಡಪುಡ್ ನಾಡೆ ಮುಟ್ಟದ ಅದ್ಭುತ ಸಾಮರ್ಥ್ಯ ಇತ್ತು ನಂಚಿತ್ತನ ನಮ್ಮ ಕೇಶವಣ್ಣಗಲ ಇನಿ ನಮ್ಮ ಈ ವೇದಿಕೆಡು ಸನ್ಮಾನಂದ ಪನ್ಪುನ ನಡಪೆರೆಗೊಂಡು ನನರಿ ನಮ್ಮರೆ ಆಯ್ನಂಚಿನಾರು ನಮ್ಮ ಊರುದಾರೆ ನಮ್ಮ ಮಾತ ಪೆರ್ಮೆದ ಕಲಾವಿದೆ ದಯಾನಂದ ಪಿಲಿಕೂರು. ಬಹುಶಃ ದಯಾನಂದ ಪಿಲಿಕೂರು ಒಂಜಿ ಬಹುಮುಖಿ ಪ್ರತಿಭೆ ಎಂದಿಯಾನರೇನು ಈ ಪೊರ್ತು ಪರಿಚಯ ಮಲ್ಪೆರೆ ಭಾರಿ ಸಂತೋಷ ಪಡೆಪೆ. ಆರು ಯಕ್ಷಗಾನ ಮಾತ್ರ ಎತ್ತು ಆರ್ನ ರಂಗಭೂಮಿದ ಆ ಒಂಜಿ ಪ್ರಯಾಣಲ ಅತ್ಯದ್ಭುತವಾಯಿನ ಯಶಸ್ಸನ್ನು ಪಡೆಯುವನ್ನವು ಎಂಕುಲು ಮಾತ ಮಸ್ತಿಯಲ್ಲಿ ಪುನಗ ನಮ್ಮ ತಲಪಾಡಿ ದೇವಸ್ಥಾನದಲ್ಪ ಶ್ರೀ ದುರ್ಗಾಪರಮೇ ನಮ್ಮ ಸೇವಾ ಸಂಘದ ಒಂಜಿ ಸಕ್ರಿಯ ಸದಸ್ಯ ಆದಿತ್ತದು ಮಸ್ತ್ ನಾಟಕ ರಂಗೋಡು ಅರ್ನವಾಯಿನಂಚಿತ್ತಿನ ಚಾತುರ್ಪುನು ತೋಜಾಯಿನಾರು ಆರ್ನ ಹಾಸ್ಯ ಬರಿಯರೆ ಬಡದು ಎಂಕುಲು ಮಾತ ಎಲ್ಲೆಡು ಕಾತುಕುಲ್ಲೊಂದಿತ್ತ ಆರು ಏಪ ಬರ್ಪೇರೇನು ಬಹುಶಃ ಆರ್ನ ಒಟ್ಟಿಗೂ ನಮ್ಮ ಊರ್ದ ಮಸ್ತ್ ಜನ ಕಲಾವಿದರು ಎಂಕಲ್ನ ಅಣ್ಣೆ ರತ್ನಾಕರ ಆಳ್ವೇರ ಅದು ಇಪ್ಪು ಹತ್ತಂದಾಂಡ ಇನಿ ನಮ್ಮ ಒಟ್ಟಿಗೆ ಇಜ್ಜೇರಾಂಡ ಮೋಣಪ್ಪಣ್ಣೆ ಅದು ಉಪ್ಪು ಮುಕ್ಕಲು ಪೂರ ಎಡ್ಡೆ ಒಂಜಿ ಹಾಸ್ಯ ಕಲಾವಿದರ ಅದು ಇತ್ತನಕ್ಲು ವಾ ಬಗೆತ ಒಂಜಿ ಹಾಸ್ಯವನಂಡ್ಲ ಅವು ಒಂಜಿ ರಸಭಂಗ ಒಂದು ಲೆಕ್ಕ ಅತ್ತಂದೆ ಅಶ್ಲೀಲ ಒಂದು ಲೆಕ್ಕ ಏನು ಪ್ರೆಸೆಂಟೇಷನ್ ಮನ್ಪುನಲ್ಪ ದಯಾನಂದ ಪಿಲಿಕೂರು ಅದ್ಭುತವಾಯಿನಂಚಿತ್ತಿನ ಕೊಡುಗೆನು ಕಲಾಕ್ಷೇತ್ರಗೂ ಕೊರ್ನಾರು ಐಡ್ದಲ ಹೆಚ್ಚಿಗೆ ಅದು ಯಾನು ಅಭಿಮಾನುಡು ಬಂಡೊಂದುಲ್ಲೆ ಆರು ಕೇವಲ ನಾಟಕ ಕಲಾವಿದೆ ಮಾತ್ರ ಎತ್ತು ನಾಟಕ ರಚನೆಗಾರೆಲ್ಲ ಆದಿತ್ತೇರು ಎನ್ನ ನೆನಪುಡಾರು ಮಸ್ತ್ ನಾಟಕ ಬರೀತೀರಿ ಇಂಕ ಪೂರ ನೆನಪು ಬರ್ಪುಜಿ ಅಂಡ ಬೆಚ್ಚನೆತ್ತೇರು ಆ ನಾಟಕಾರ ಬರೀತೀರಿ ತೋಜೋಡು ಬೊಕ್ಕೊಂಜಿ ಯಾನು ಬರ್ಪೆ ಎಂದು ಬಂದ್ಪನ ನಾಟಕ ಇಂದು ಪೂರ ನಮ್ಮ ಈ ತಲಪಾಡಿ ದೇವಸ್ಥಾನಡು ದುಂಬು ಮುಲ್ಪ ನಾಟಕ ಆತನವೇ ಇಂದು ಅರ್ನ ಒಂಜಿ ನಾಟಕ ರಂಗದ ಪರಿಚಯ ಅಂಡ ನಾನೊಂಜಿ ಬಗೆಟ್ ಯಕ್ಷಗಾನದ ಕಲಾವಿದೆ ಅದು ಅವಳ ಎಡ್ಡೆ ಹಾಸ್ಯ ಕಲಾವಿದೆಯರು ಯಕ್ಷಗಾನಡು ಬೇತೆ ಬೇತೆ ನಮನೆದ ಹಾಸ್ಯವನ್ನು ಮನ್ಪನಕ್ಲುಲ್ಲೇರು ತೆಲಿಪಾವು ನಾವು ಮಲ್ಲ ವಿಶೇಷತ್ ಹಾಸ್ಯ
ಮನುಷ್ಯಗೆ ಹಾಸ್ಯೋಡು ತಿಳಿಪಾಯರೆ ಆಪುಂಡು ಹಾಸ್ಯ ತಿಳಿಪಾಯರೆ ಇತ್ತಿನವು ಅಂಡ ಇಟ್ಲ ರಾಜಹಾಸ್ಯ ಅಂದ ಪನ್ಪುನ ಒಂಜಿ ಬೇತೆ ಇನಿತ ಯಕ್ಷಗಾನಡು ಎತೋ ತಿಗಿಡ್ ನಮ್ಮ ತುಪ್ಪ ಎತೋ ಅಪಹಾಸ್ಯುಲು ನಮ್ಮ ತೂ ಒಂದುಪ್ಪ ಅಂಡ ದಯಾನಂದ ಪಿಲಿಕುರು ಮಲ್ಪುನ ಆ ಹಾಸ್ಯುಡು ವಾ ಬಗೆಟ್ಲ ಒಂಜಿ ಚೂರ್ಲ ಅಪಹಾಸ್ಯ ಅಂದ ಪನ್ಪುನವು ತುಯ್ಯರೆ ತಿಕ್ಕುಜಿ ಅಂಚಿನ ಶುದ್ಧವಾಯಿನ ಹಾಸ್ಯ ಅವು ದಯಾನಂದ ಪಿಲಿಕುರು ಮಲ್ಪುನಾರು ಕೇವಲ ಹಾಸ್ಯ ಅಂದತ್ತಿ ಯಾನ್ ತುಯ್ನ ಮಟ್ಟಿಡಾರ ಪುಣ್ಣು ಬಣ್ಣದ ವೇಷ ಎಲ್ಲ ಮಲ್ತಿದ್ದೀರಿ ಮಾತ ಬಗೆತ ವೇಷ ಮಲ್ಪುನಂಚಿತ್ತನ ಸಾಮರ್ಥ್ಯಗೇನಾರು ಪಡೆ ಒಂದುಳ್ಳೇರಿ ಆತ ಮಾತ್ರ ತಂದೆ ಇನಿ ಆರ್ನಲ್ಲ ವಿಶೇಷ ಯೋಗ್ಯತೆ ಇಂಚಿನ ಅಂದು ಕೇಂಡ ಯಕ್ಷಗಾನದ ಕಲಾವಿದೆ ಮಾತ್ರ ಆರ್ಲ ಒಂಜಿ ಯಕ್ಷಗಾನದ ಗುರು ಆರ್ಲ ಮಸ್ತ್ ತಿಕಡು ಮಸ್ತ್ ಜನಕ್ಕೂ ಯಕ್ಷಗಾನನು ಕಲ್ಪೈನಂಚಿತ್ತನ ಪುಣ್ಯಾತ್ಮೆ ಯಾನ್ ತೆರಿನ ಮಟ್ಟಕ್ಕೆ ನಮ್ಮ ಕಲಾಗಂಗೋತ್ರಿ ಯಕ್ಷಗಾನ ಅಧ್ಯಯನ ಕೇಂದ್ರ ಸೋಮೇಶ್ವರ ಉಚ್ಚಿಲ ಮುಲ್ತ ಸಕ್ರಿಯ ಸದಸ್ಯ ಆದಿತ್ತದು ಅಲ್ಪ ಮಸ್ತ್ ವರ್ಷಡು ಮಸ್ತ್ ಜನ ಜೋಕ್ಲೇನು ಆರು ತಯಾರು ಮಾಡ್ತಿದ್ದೀರಿ ನನಂಜಿ ಪೆರ್ಮೆದ ಪಾತೆರ ಏಪಲ ಚಿರ ಋಣಿಯಾದ ಎಂಕಲು ಪುಡು ದಯಿಂದ ಪಂಡ ಗುರುಪ್ಯೋರ್ ನಮಃ ಅಂದು ಪಂಡದು ಅರೆಗೆ ಸುರೂತ ಸುಲ್ಮೇನು ಯಾಲ್ನ ಸಂದಾವೆ ಯಾನು ಸುರೂಕು ಗೆಜ್ಜೆ ಕಟ್ಟದಂದಾಂಡ ಆರಡ ಯಕ್ಷಗಾನನು ಕಲ್ತದು ಎಂಕಲ್ನ ಪ್ರೀತಿದ ಗುರು ಎಂಕ್ಲಿಗೆ ದುವೇ ತಲಪಾಡಿ ದೇವಸ್ಥಾನಡು ನಿಸ್ವಾರ್ಥವಾದ ಇನಿ ಒಂಜಿ ಕಾರ್ಯಕ್ರಮ ಒಂಜಿ ಕಲ್ಪ ಹೊಡೆದಂಡ ಇಕ್ಕ ಮಸ್ತ್ ಕಾಸು ದೇತೊನ್ವೀರಿ ಅಂಡ ನಯ ಪೈಸೆ ದೇತೊನಂದೆ ಆನಿ ಕಾಲುಡು ಭಾರಿ ಸಮಯ ಎಂಕ್ಲಿಗೆ ಬತ್ತದಾರೆ ಯಕ್ಷಗಾನನು ಕಲ್ಪದೇರಿ ಆ ಋಣ ವಾ ಕಾರಣಗಳು ಎಂಕ್ಲಿಗೆ ಮರಪೆರಜ್ಜಿ ಐನ ಎಂಕ್ಲಿಗೆ ಬೂಟಿಯರ್ಲ ಸಾಧ್ಯ ಅಜ್ಜಿ ಅಂಚಿನ ದಯಾನಂದ ಪಿಲಿಕೂರು ಇನಿ ನಮ್ಮೊಟ್ಟುಗುಳ್ಳೇರಿ ಆರ್ಲ ನಮ್ಮ ಈ ಕಿನ್ನೆ ಸಂಘದ ಸಕ್ರಿಯ ಸದಸ್ಯರಾದಿತ್ತೊಂದು ನಮ್ಮೊಟ್ಟುಗು ಇತ್ತನಾರು ಅಂಚನೆ ನಮ್ಮೊಟ್ಟುಗಿತ್ತನಂಚಿತ್ತನ ನನೊಂಜಿ ವ್ಯಕ್ತಿತ್ವ ನಮ್ಮಾರೆ ಆಯ್ನಂಚಿತ್ತನ ಬಹುಶಃ ಎಂಕ್ಲ ಇಲ್ಲದಾರಿಂದ ಎಂಕ್ಲು ಪಂಪ ಶ್ರೀಯುತ ಹರಿಶ್ಚಂದ್ರ ನಾಯ್ಗ ಮಾಡೋರು ಬಹುಶಃ ಆರು ಯಕ್ಷಗಾನಗೂ ಬೋಡಾದೇ ದೇವರರಿನ ಸೃಷ್ಟಿ ಮಲ್ತಿದ್ದೀರೆಂದು ತೋಜುಂಡು ತಾಯಿ ಬಂಡ ಯಕ್ಷಗಾನದ ಸವ್ಯಸಾಚಿಯಾರು ಇನಿ ಆ ಯಕ್ಷಗಾನದ ಒಂಜಿ ಎಲ್ಲಿಯ ಭಾಗ ಒಂಜಿ ಗೆಜ್ಜೆ ಕಟ್ಟು ನೆಡ್ದು ಬತ್ತದು ಗೆಜ್ಜೆ ಗಿರ್ಪು ನಾಡೆ ಮುಟ್ಟ ಅತಂದಾಂಡ ತಾಳಮದ್ಲೆ ಕ್ಷೇತ್ರಡು ಶುರುವಾದ ಅಂತ್ಯ ಮುಟ್ಟ ಅವು ಎಂಚ ಓಲು ವಾ ಬಗೆಟ್ ಬೋಡೊಂದು ಪಂಡದು ಅರೆಗೆ ಐನಿ ಇಂತಮಿತ್ತ ಮುಂದು ಪನ್ಪುನಂಚಿತ್ತನ ಆ ಒಂಜಿ ಯೋಗ ಯೋಗ್ಯತೆಯಿಂದ ಪನ್ಪುನವು ಅರೆಗುಂಡು ಬಹುಶಃ ಬಾಲ್ಯದ ಬಡತನ ಅಂದ ಪನ್ಪುನವು ಅರೆಗೆ ಮಸ್ತ್ ಶಾಪ ಆದಿತ್ತನು ಅಂಡ ಆ ಬಡತನನೆ ಸವಾಲಾದ ಸ್ವೀಕರಿಸದು ಇನಿ ಕಾಲುಡು ಸಮಾಜಡು ಒಂಜಿ ಎಡ್ಡ ವ್ಯಕ್ತಿತ್ವಾದಾರ ತೋಜಿದೇರಿಂದ ಅಂಡ ಅವರಿಗೆ ಯಕ್ಷಗಾನ ಕೊರ್ನಂಚಿತ್ತನ ಒಂಜಿ ಮಲ್ಲ ಕೊಡುಗೆ ದಯಪಂಡ ಆರ್ನ ಅಮ್ಮೆರೊಂಜಿ ಎಡ್ಡೆ ಯಕ್ಷಗಾನ ಕಲಾವಿದೆ ಚಿನ್ನಪ್ಪ ನಾಯಿಗಿರಿಂದ ಪಂಡ ಇಂಕಲ ಹಿರಿಯಾಕ್ಲಿಗೆ ಮಾತ ಗೊತ್ತಿತ್ತನಾರಿ ಅಂಡ ಅರೆಡ್ದಿಂದ ಪಂಡದು ಮೇರೆಗೆ ದಾಲ ಒಂಜಿ ಕೊಡುಗೆ ಅದು ಮಗಕ್ಕೆ ದಾಲ ತಿಕ್ಕದಿಜಿ ಆರು ಸ್ವಂತ ಬೆಂದಿದು ಪನೀರ ದಾನೆ ನಾಚಿಗೆ ಬೆಂದು ತಿನ್ಪುನಿಕ ಐಸ್ ಕ್ಯಾಂಡಿ ಮಾರ್ದೇರಾರು ಆತ ಮಾತ್ರ ಇತ್ತು ಸೈಕಲ್ ರಿಪೇರಿ ಅಂತಿದ್ದೀರಿ ಅಂಡ ಇನಿಕಲ ಒರಿಯಾಗಲ ಐನು ಪೈಸೆದ ಸಾಲದಿ ಒಂದೇ ಇತ್ತಿಂದ ಕೊರ್ದುಪ್ಪೆರ ತಂದೆ ಒರಿಯಾಡ ಐನು ಪೈಸೆ ದೆತ್ತದು ಜೇರಿ ಅಂಚಿನ ಯೋಗ ಯೋಗ್ಯತೆಯನ್ನು ಪಡೆಯವನ್ನಾರು ನಮ್ಮ ಹರಿಶ್ಚಂದ್ರ ನಾಯ್ಗೇರು ದೇವರು ನಂಗೆ ಎಡ್ಡೆ ಕೊರಂಡ ಓಲಾಂಡ್ಲ ದೇವರು ಎಡ್ಡೆ ಕೊರ್ಪೇರು ಅನ್ಪಣೆ ಕಾರಣ ಜೀವನ ಸಾಕ್ಷಿ ಇನ್ನಿತ ಪೊರ್ತುಡು ಅವ್ರನ್ನ ರಡ್ಡು ಜನ ಜೋಕ್ಲೇನು ಯಕ್ಷಗಾನ ಕ್ಷೇತ್ರಗೂ ಎಡ್ಡ ಕಲಾವಿದರಾದ ಕೊರ್ತೇರು ಬಹುಶಃ ಇನಿ ಆಯ್ ಚಂಡಬುಟ್ಟನ ಬಾಲೆ ಎನ್ನಿಕಲು ತುಯ್ಯಾರು ಕೀರ್ತನ್ ನಾಯ್ಗ ಆಯ್ ಬಹುಮುಖಿ ಪ್ರತಿಭೆ ನನೊಂಜಿ ಮಲ್ಲಯ್ಯ ಆಣ್ ಹರಿಶ್ಚಂದ್ರ ಮಯೂರ್ ನಾಯಿಗೆ ಆಳ್ವಾಸ್ ಕಾಲೇಜಿಡು ಆಯ್ ದಾಲ ಒಂಜಿ ಫೀಸ್ ದೆತ್ತನಂದೆ ಅವ್ರು ಆಳ್ವೇರೆ ಸ್ವತಃ ಎಂದಿರ್ತೊಂದು ನಾನು ಟ್ಯಾಲೆಂಟ್ ಉಂಟುದು ಆಳ್ವಾಸ್ ಕಾಲೇಜಿಡು ಆತ ಸುಲಭುಡು ಸೀಟು ತಿಕ್ಕುಜಿ ಅಂಚಿನ ಟ್ಯಾಲೆಂಟ್ ಇತ್ತನಂಚಿತ್ತಿನ ಹುಡುಗೆ ಇಡೀ ಒಂಜಿ ನಮ್ಮ ದೇಶದ ಏತ ರಾಜ್ಯ ಉಂಡ ಆತ ರಾಜ್ಯಗೂ ಪೂರ ಸಂಚಾರ ಮಂತುನಂಚಿತ್ತಿನ ಯೋಗ್ಯತೆಯನ್ನು ಪಡೆಯುವಂದೇ ವಿದೇಶ ಪ್ರವಾಸವನ್ನು ಮಲ್ತದ ಅಲ್ಪಲ ಅದ್ಭುತವಾಯಿನ ಚಾತುರ್ಪುನು ತೋಜಾದೆ ಶಾಸ್ತ್ರೀಯ ಸಂಗೀತನ ಅಧ್ಯಯನ ಮಂತಿದೆ ಅವ್ರನ್ನ ಎಲ್ಯಮಗೆಲ್ಲ ಎಡ್ಡೆ ಶಾಸ್ತ್ರೀಯ ಸಂಗೀತನ ಅಧ್ಯಯನ ಮಲ್ತೊಂದುಲ್ಲೇರು ಅಂಚಿತ್ತಿನ ಒಂಜಿ ಆಸ್ತಿ ಆದ ಈ ಕಿನ್ಯ ಸಂಘದ ಅವಿಭಾಜ್ಯ ಅಂಗವಾದ ನಮ್ಮೊಟ್ಟಿಗೆ ಇನಿಮುಟ್ಟ ಬತ್ತೊಂದು ಬತ್ತನಂಚಿನ ನಮ್ಮ ಹರಿಶ್ಚಂದ್ರ ನಾಯ್ಗೆರೆಗಳ ಇನಿತ ಈ ಒಂಜಿ ವೇದಿಕೆಡು ಸನ್ಮಾನ ನಡಪರಿತ್ತು ನಾವು ಸಂತೋಷದ ವಿಷಯ ಈ ಮಾತ ಕಲಾವಿದರನ್ನ ಪರಿಚಯ ಮಲ್ಪನ ಜವಾಬ್ದಾರಿ ನಿಂಗೆ ಕೊಡ್ತೇರಿ ಐನು ಎಲ್ಲೆಡು ಪುರುಡು ಮಲ್ತದೆ ಎಂದು ಪನ್ಪನ ಸಮಾಧಾನಡು ಕಾರ್ಯಕ್ರಮನು ಮುಂದುವರಿಪುಡ್ದು ಕೇನು
ದೇವಿ ಪೊಲಿ ಮಿತ್ ಪೊಲಿ ಪೂರ ನಿಖಿಲ್ ಪೂರ ಫ್ಯಾಮಿಲಿ ಅಮ್ಮಾರ ಪೇರ ಅಮ್ಮ ರಾಮಾಯರಪಾಲ ಆನಂದ್ ಹಾಲ್ವ ಸ್ಮರಣಾರ್ಥವಾದ 5 ಜನ ಹಿರಿಯ ಯಕ್ಷಗಾನ ಕಲಾವಿದರಿಗೆ ಈ ಒಂಜಿ ಚಾವಡ್ ಗೌರವದ ಮಾನಾದಿಗೆ ಮಲ್ತನ ಆನಂದ್ ಹಾಲ್ವೇರ್ನ ಆ ಒಂಜಿ ಕುಟುಂಬದಗಳಿಗೆ ಸುಲ್ಮೇನ ಸಂದಾಯ ದುರ್ಗಾಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲ ಕಿನ್ಯ ದುರ್ಗಾಪುರ ಕಿನ್ಯ ಸಂಘಟನಾ ಶಕ್ತಿ ಮೆರವೊಂದು ಯುವಶಕ್ತಿ ಕಿನ್ಯ ದುರ್ಗಾಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲ ಭಾರಿ ಪುಗರ್ತದ ಯಕ್ಷಗಾನ ರಂಗೋಡು ಎಂಕುಲ್ಲ ಇನಿ ಒಂಚೂರು ಐತ ಪಸ್ಸೆ ಪತ್ತೋಡುಂದಾಂಡ ಅಂಚಿನೊಂದು ಯಕ್ಷಗಾನ ಸಂಘ ಎಂಕುಲು ಇಲ್ಲಿ ಉಪನಗನ ಇತ್ತು ನಡೆದಾದು ಐತ ರುಚಿ ಪತ್ತಂಡು ಅತ್ತಂದೆ ಎಂಕಲ ಪೊಪ್ಪನ ಬಗ್ಗೆ ಪಂಡೇರು ಮಾತೇರ್ಲ ಒಂಜಿ ಎಲ್ಲಿಯ ಈ ಕಾರ್ಯಕ್ರಮ ಮನ್ಪಡ್ದನು ಒಂಜಿ ಎಲ್ಲಿ ಒಂಜಿ ಕಾರಣ ಉಂಡು ದಯಪಂಡ ದುಂಬದ ಕಾಲಡು ಭಾರಿ ಕಷ್ಟ ಹೊಡಿತಾನೆ ಇತ್ತೆ ಹರಿಯಣ್ಣನ ಪಂಡ್ಲೆಕ್ಲ ಎಂಕಲ್ನ ಪಪ್ಪಲ ಎಂಕುಲ್ಲ ದಿಂಜ ಜನ ಜೋಕುಲಿತ್ತ ಭಾರಿ ಸಂತೋಷ ಅಂಚಿನ ಆತೆ ಪುರ್ಲುಡೆ ಇತ್ತ ಆಂಡ ಆರಿ ರಾಮಾಯಣ ಮಹಾಭಾರತನು ಭಾರಿ ಪುರ್ಲುಡೆ ನಿಷ್ಠಿಡ್ಬೋದು ಅಂತೀರಿ ದಯಪಂಡ ಎನ್ನ ದೊಡ್ಡಪ್ಪಲ ಅಂಚೆನೆ ಎಂಕಲ್ನ ಪಪ್ಪಲ ಅಂಚೆನೆ ಅವು ಒಂಜಿ ಆಟಿದ ಪುರ್ತುಡು ಭಾರಿ ಕ್ರಮಟ್ಟು ಓದು ಅಂತೇರು ಕಾಂಡೆ ಲೆಕ್ಕದ ಮೀದು ಇಜಿದಂಡ ರಾತ್ರಿ ಐನಕ್ಕೆ ಸಂಪೂರ್ಣ ಮಂತೊಂದರು ಪ್ರತಿ ಒಂಜಿ ಪ್ರಸಂಗಗಳನ್ನ ಅಕ್ಲು ಓದಂದನ ಪ್ರಸಂಗ ಸಾಧಾರಣ ಇಜ್ಜಿ ಎಂಕಲ ಲೆಕ್ಕೋಡು ಆಂಡ ಒಂಜಿ ದಿನ ಮಹಾಭಾರತ ಕಥೆಯನ್ನು ಓದುದು ಸಂಪೂರ್ಣ ಅದು ಬತ್ತದು ಐಟಿ ಕುರುಕ್ಷೇತ್ರ ರಂಗೋಡು ಕಡೇ ಕಾನಗ ಯುದ್ಧ ಬಾಗೋಡು ಪರ್ವಲು ಬರ್ಪನು ಆ ಪರ್ವಲು ಪೂರ ಮುಗಿದಾದ ಕರ್ಣ ಪರ್ವ ಬರ್ಪನಂಚಿನ ಪೊರ್ತುಡು ಎಂಕ್ಲೆಗೆ ನಿಜವಾದಂಡ ಯಾನು ಎಲ್ಲಿಯಲ್ಲ ಎಂಕ್ಲೆ ಗೊತ್ತುಜ್ಜಿ ಆ ಕರ್ಣಪರ್ವನ ಎಂಕ್ಲ ಇಲ್ಲಲ್ಲ ತಿರ್ತದ ಇಲ್ಲಲ್ಲ ಎಂಕ್ಲ ಎದುರು ಎಂಕ್ಲು ಜೋಕುಲು ಕುಳ್ಳುದಿಲ್ಲ ಆರು ಓದೊಂದು ಕರ್ಣಪರ್ವಡು ಕರ್ಣ ಅವಸಾನಗು ಎತ್ತನಾಗ ಎಂಗಳ ಪಂಡೇರು ಒಂಜಿ ಕೋರಿದ ಕಿನ್ನೀನು ಪತೊಂಬಲ್ಲೆ ಎತ್ತು ಶ್ರದ್ಧರಿತ್ತರುತ್ತುಲ್ಲೆ ಕೋರಿದ ಕಿನ್ನೀನು ಪತೊಂದು ದಾಯಪಂಡ ಅಕ್ಲೆಗೆ ನಿಷ್ಕಲ್ಮಶ ಮನಸ್ಸು ಆ ಕರ್ಣನ ಜೀವ ಅವಳು ಬೂರ್ನು ಪಣ್ಣಾಗ ಆ ಕೋರಿನ ಬಲಿ ಕೊಡ್ದು ಪರ್ವ ಕೊರಿಯರು ತುಲೆ ಅವೇ ಪರ್ವ ಇನಿ ಎನ್ನ ಮೆಗ್ಗನಕ್ಲು ಎನ್ನ ಅನ್ನೆ ಪೂರ ಇಡೀ ದೇಶಾಂತರಡು ನಮ್ಮ ಇಡೀ ಕರ್ನಾಟಕಡು ಪೂರ ತಿಕ್ಕಿಡ್ಲ ಬೇಡಿಕೆದ ಕಲ ಅಕಲ್ನ ಶ್ರದ್ಧೆಡು ಬತ್ತನೆ ಪನ್ಪುನಕ್ಕೆ ಅಕಲೇನು ನೆನೆತ್ತದು ಇನಿ ಕೊರ್ಪುನಂಚಿನ ಈ ಪೊರ್ಲುದ ಒಂದು ಪ್ರಸಾದ ಇತ್ತೆ ಅಕ್ಲೆ ಕೊರ್ನಂಚಿನ ಪಿಂಗಾರ ತಲಪಾಡಿದ ಅಪ್ಪೆನ ಮುಡಿಕೆಯರ್ನಂಚಿನ ಪಿಂಗಾರ ನಿಕ್ಲೆಗೆ ಮಾತ ಕೊರ್ನಂಚಿನ ದಯಪಂಡ ಇಂಕುಲು ಓಪುಂದಿತ್ತನಲ್ಲ ಅಪ್ಪೆನ ಪಿಂಗಾರ ಇಂಕುಲು ನಮ್ಮನಂಚಿನ ಧರ್ಮ ದೈವಲಿ ಇಲ್ಲಲ್ಲ ನಮ್ಮನಂಚಿನ ಕಲ್ಲುರುಟಿ ಪಂಜೊಲ್ಲಿ ಅಜ್ಜ ದೈವ ನಮ್ಮನಂಚಿನ ಪಿಂಗಾರ ಅಂಚಿತ್ತನ ಪಿಂಗಾರ ನೀನು ಕೊಡ್ತಾ ದಯಪಂಡ ನೆರ್ದು ಮಲ್ಲೆ ಕೊರಿಯರೆ ಎಂಕ್ಲೆರ್ದು ತೀರನ್ ಐಡ್ದು ಮಿಕ್ಕನ ಅವಸ್ತು ನಾನೊಂಜಿಜ್ಜಿ ಇನಿ ದೇವರನ ಮುಡಿಕೇರ್ನ ಪಿಂಗಾರ ಅಕಲ್ನ ಕೈക്ക് ಮುಟ್ಟುಂದಾಂಡ ಆ ಯಕ್ಷಗಾನಗು ನನ್ನ ತೊಂದರೆಜ್ಜಿ ಅವು ನನ್ನಲ್ಲ ಬುಲೆವಡು ಮೆಕ್ಕಲ್ನಂಚಿನ ಎಡ್ಡೆ ಸದಾಶಕ್ತಿ ಇತ್ತನಕಲೆರ್ದು ನನಾತಿ ಯಕ್ಷಗಾನ ಪಟುಲು ಪುಟ್ಟಾಡು ಮೆಕ್ಕಲೆರ್ದು ಎಡ್ಡೆಡ್ಡೆ ರೀತಿದ ಕಾರ್ಯಕ್ರಮ ಆವಾಡು ಸಂಘದ ಈ ಕಾರ್ಯಕ್ರಮ ಪೊರ್ಲಾವಡು ಪನ್ಪುಣ ಎಡ್ಡೆಪ್ಪುಡು ಈ ಕಾರ್ಯನು ಬಾರಿ ಪೊರ್ಲುಡೆ ಎಂಕ್ಲು ಅಟ್ಟನೆ ಮಲ್ತದ ಐಕಿ ಮಾತ ಅವು ಎತ್ತು ಬರಿಯರೆ ಬಂಗತ್ತನ ಮಾರ್ಗ ಬಂದಿತ್ತಂಡಲ್ಲ ಬಾರಿ ಪ್ರೀತಿಡು ಬೈದೇರು ಬತ್ತದ ಈ ಕಾರ್ಯಕ್ರಮ ಪುರ್ಲು ಮತ್ತನ ಮಾತೆರೆಗಳನ್ನು ಉಡಲ್ದಿಂಜಿನ ಸೊಲ್ಮೆ ಮಂತದ ಅಂಚೆನೆ ಮಾತ ಸ್ವೀಕಾರ ಮಂತಂಚಿನ ನಿಕ್ಲ ಐಂಜನಕ್ಕುಲ್ಲ ಇಂಕಲ ಸೊಲ್ಮೆನ ಸಂದಾದ ಪಾತಿರೋಣಂತ ಒಂಜಿ ಸನ್ಮಾನ ಬನ್ಮಾನ ಎಂಚ ಬಂಜಿನ ಲೆಗವಾಡು ಮದಿಮಾ ಲೆಗವಾಡು ಇಲ್ಲಿ ಜಿಂಜಾದ ಕಡಪುರುವರ ಅಂಚನೆ ಎಂಕ್ಲೆಗ್ಲ ಐಂಜನಕ್ಕೂ ಜಿಂಜಾದ ಕಡಪದು ಕುಡೋರ ಬರೋಡು ಪನ್ಪುನೇನು ಪುಟ್ಟಾದು ಮನಸ್ಸಿಡು ಪುಟ್ಟಾದು ಕೊಡ್ತಾರೆ ಒಂದೇ ಕಾತ್ರ ಎಂಕುಲ್ಲ ಉಡಲಿಡ್ದೆ ನಿಕ್ಲೆಗೆ ಸೊಲ್ಮೇಲೆ ಸಂದ ಒಂದಿಲ್ಲ ಊರುಡು ಎಂಚಿನ ಕೊರಡಲ್ಲ ಅವು ಕಿನ್ಯನೆ ಐ ನಮ್ಮ ಮಲ್ಲಂದು ಎಣ್ಣೆರಜಿ ಕಿನ್ಯನೆ ಎಲ್ಲಿಯ ಒಂಜಿ ಕೊಡ್ತೀರಿ ದಯಪಂಡ ಅಪ್ಪೆ ಮಗಲೆಗವಾಡು ಮರ್ಮಲೆಗವಾಡು ಅವು ಎಂಚಿನ ಕೊರಲ ಮಲ್ಲತ್ತು ಎಲ್ಲಿಯೇ ನೋಡು ಬೊಕ್ಕಲ ಬರ್ಪುಣು ಮಲ್ಲ ಅಂದ ನೋಡು ಅಂಚಿನ ಒಂಜಿ ಉಡಲಡಿ ಎಂಕಲೇನಿ ಎನ್ನದಿ ಇನ್ನು ಸ್ವೀಕಾರ ಮಲ್ತು ಅಂದ ದೇಕ ಆಯೋಜನೆ ಮಲ್ಪರ ಏರ್ ಮಾತು ಕೂಟೋಡು ಕೂಡೊಂದಾರು ಅವು ಆನಂದ ಆಳ್ವೇರ್ನ ಇಡೀ ಸಂಸಾರ ಸೇರೊಂದಾರು ಕುಟುಂಬ ಅಂದು ಪಂಡೇರಿ ಕುಟುಂಬದಕ್ಕಲ್ಲ ಸೇರೊಂದಿರು ಪಂಡ ರಾಮಾಯಣನಕ್ಕಲ್ಲ ಸೇರೊಂದಿರು ಒಟ್ಟಿಗೆ ಕುಟುಂಬ ಅಂದು ಬರ್ತನೆ ಅಂಚನೆ ಈ ರಾಮಾಯಣ ಪಾಲದ ಮಾತಾ ಭಾಗದಕ್ಕಲು ಹೆಚ್ಚೆ ಪನ್ಪುಂದಂಡ ತಲಪಾಡಿ ಕಿನ್ಯ ಗ್ರಾಮದ ಮಾತೇರ್ಲ ಸೇರೊಂದಾರು ಸೇರ್ನಂಚಿನ ನಿಕ್ಲೇಗ್ಲ ನೇಟು ಸೊಲ್ಮೇಲು ವೇದಿಕೆ ಎಡುಪುನ ಹಿರಿಯದಕ್ಲೇಗ್ಲ ಸೊಲ್ಮೆ ಸಂದೊಂದು ರೆಡ್ಡು ಪಾತ್ರೆ ಮುಗಿಪೆ ಮನಸ್ಸ ಸ್ಮರಣೆ ಮಂತೊಂದು ಯಾರು ನಮ್ಮನ ಮಾತ ದೇವರನ್ನ ಮನಸ್ಸದೆ ಸ್ಮರಣೆ ಮಂತೊಂದು ನನ್ನ ಮಾತ ಗುರುಯಕ್ಲಿಗೆ ವಂದನೆ ಮಂತೊಂದು ಶ್ರೀ ದುರ್ಗಾ ಪರಮೇಶ್ವರಿ
ಯಕ್ಷಗಾನ ಯುವಕ ಮಂಡಲ ಕಿನ್ಯ ನೆತ್ತ 5ನೇ ವರ್ಷದ ಒಂದು ಎಡ್ಡೆ ಕಾರ್ಯಕ್ರಮ ಬರ್ಪಿನ 2020 ಫೆಬ್ರವರಿ 1 ನಡಪೆರುಂಡು ಐತ ಪೂರ್ವಭಾವಿಯಾದ 5 ವರ್ಷ ನಡೆದವರ ಮಾತ ಕಡೆಟ್ಲ ಇನಿ 5 ಕಡೆಟ್ ತಾಲ ಮದ್ದಲೆ ಮನ್ಪೋಡು ಯಕ್ಷಗಾನದ ಒಂಜಿ ಇಂದಿನ ಜನಕ್ಲೆಗ್ ತೆರಿಪೋಡು ಪಂಪಿನ ವಿಚಾರಣೆ ಒಂದು 31ನೇ ಕಾರ್ಯಕ್ರಮ ಮುಲ್ಪ ಈ ಯಕ್ಷಗಾನ ಕಲಾ ಮಾತೇನು ಆರಾಧನೆ ಮಂತದ ಬೈದಿನಂಚಿನ ಒಂಜಿ ಇಲ್ಲು ರಾಮಾಯರ ಪಾಲ್ದ ಈ ಇಲ್ಲದ ಮಾತ ಮಸ್ತು ಜನ ಯಕ್ಷಗಾನ ಕಲಾವಿದರು ಈ ಒಂಜಿ ಇಲ್ಲಲು ಪುಟ್ಟದ ಬಲತಿನಕುಲು ಯಕ್ಷಗಾನದ ಹಿನ್ನೆಲೆ ಮಾತೆರೆಗಳೊಡ್ಡು ಭಾರಿ ಶೋಕದ ಅರ್ಥಗಾರಿಕೆ ಮಂಪುಣರುಳ್ಳೇರು ಭಾರಿ ಎಡ್ಡೆ ಸರಿ ಕಂಟೆಡು ಭಾಗವತೇನ ಮನ್ಪುಡು ಎಡ್ಡೆ ಪುದಾರಿ ಪಡತಿನ ವಾರುಳ್ಳೇರು ಮಾತ ದಯಂದ ಪನ್ನಗ ಇನ್ನು ಯಕ್ಷಗಾನ ಅಂದ ಪನ್ನಗ ಆತ ಐಕು ಒಂಜಿ ಗೌರವ ಉಂಡು ಆ ಗೌರವನು ಹೊರತುದು ಐನು ಬುಲೆಪವನಂಚಿನ ಕೆಲಸನು ಇಂಚಿತನ ಕಲಾವಿನ ಮನ್ಪುಣನೇ ಒಂಜಿನ ಅಂಕ ಗೌರವ ಇನಿ ಹಿರಿಯರೈನ ಎನ್ನ ಬಂಧುಲಾಯಿನ ಅಂಚಿನ ರಾಮಾಯಕಿಲೇರಿನ ಮಟ್ಟಿಗೊಳ್ಳೇರು ಶುಭಾಶಯನ ಉಳ್ಳೇರು ಎಂಕಲ್ನ ಬಾಬು ಕಿನ್ಯ ಉಳ್ಳೇರು ಮಾತ ಊರ್ದ ಸಜ್ಜನ ಬಂಧುರು ಸೇರಿದು ಇನ್ನು ಕಾರ್ಯಕ್ರಮವನ್ನು ಯಶಸ್ವಿ ಮಂತು ಕೊಡ್ತಾರೆ ನನಾತ ಯಕ್ಷಗಾನದ ಕೆಲಸ ಮನ್ಪೊಡು ನನಗೆ ಆ ಮಾತಿರ್ಲಾಕ್ಲಿಕ್ಕೆ ಸಹಕಾರನ ಕೊರಡು ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲ ಮಸ್ತ್ ಜನ ಯಕ್ಷಗಾನ ಕಲಾವಿದರನ್ನು ಈ ಸಮಾಜ ಕೊರ್ತಿನಂಚಿನ ಸಂಘ ಯಾನು ಮಸ್ತ್ ಜನತ ಪುದರ್ನಕ್ಕೆ ಅಂದೆ ಮಸ್ತ್ ಎಡೆಡ್ಡೆ ಅರ್ಥಗಾರಿಕೆ ಅದಪ್ಪು ವೇಷಧಾರಿ ಅದಪ್ಪು ಅಚಂದನ ಭಾಗವತಿಯರ ಮಾತೆರೆಲ್ಲ ರೀತಿಡ್ಲ ಯಕ್ಷಗಾನಕ್ಕೆ ಎಡ್ಡೆ ಒಂಜಿ ಅಂದೇನು ಕೊರ್ದು ಬುಲೆತ್ತಿನಂಚಿನ ಯುವಕ ಸಂಘ ಇನ್ನು ಒವ್ವೇ ಒಂಜಿ ಸಂಘ ಒಂದು 5 ವರ್ಷ ಅವು ಬುಲೆ ಹೊಡುಂದನಗ ಆಯ್ತ ಪಿರೋಡು ಆ ಸ್ಥಾಪನೆ ಮಂತಿನಕಲು ಬಕ ಆ ಸಂಘನ ಬುಲೆಪನಕಲು ಏತಿರಿ ವಾ ರೀತಿ ಡೈಕ್ ಬಂಗ ಬೈದೇರಿ ಬಣ್ಣ ದಕ್ಲೆ ಗೊತ್ತು ಅಂಚಿತ್ತಿನ ಒಂಜಿ ಸಂಘ ಇನ್ನು 5ನೇ ವರ್ಷನ ಆಚರಣೆ ಮನ್ಪುಣ ಸುಸಂದರ್ಭಡು ಇಂಚಿತ್ತನ ಕಾರ್ಯಕ್ರಮನ ಪಾಡೋದು ಬೋಪಿನೇ ಒಂಜಿ ಮಲ್ಲ ಗೌರವದ ವಿಚಾರ ಆ ಎಲ್ಲಂಜಿ ಬರ್ಪಿನಂಚಿನ ಕಾರ್ಯಕ್ರಮಕ್ಕೆ ನಿಕಲು ಮಾತಿರ್ಲ ಬಚದು ಆ ಫೆಬ್ರವರಿ 1 ತಾರೀಕು 2 ತಾರೀಕಲ್ಲ ಬಾರಿ ವಿಜೃಂಭಣೆಡು ಕಾರ್ಯಕ್ರಮದ ಸಿದ್ಧತೆ ಐತೆ ಆವೊಂದುಂಡು ಮಾತಿರ್ಲ ಬತ್ತು ಸೇರ್ದು ಆ ಬಾಬನ್ನೇ ಬಕಾರ್ನ ಒಟ್ಟು ಆ ಟೀಮ್ ದಕ್ಕಲು ಆ ರೀತಿದ ಒಂಜಿ ಕನಸು ನಕಲು ಪಾಡೋದಿರ ಅವು ಈಡೇರ ಲೆಕ್ಕ ಕಲಾ ಮತ್ತೆ ಅಕ್ಲೆಗ್ ಆಶೀರ್ವಾದ ಮನ್ಪಡು ಶ್ರೀ ದುರ್ಗಾ ಪರಮೇಶ್ವರನ ಆಶೀರ್ವಾದ ಪೂರ್ತಿ ಐತದ ಕಾರ್ಯಕ್ರಮ ಯಶಸ್ವಿ ಆಡು ಇನ್ನಿತ ಈ ಕಾರ್ಯಕ್ರಮ ಆಯೋಜನೆ ಭಾರಿ ಶೋಕುಡು ಆಯೋಜನೆ ಮಂತ್ರ ನಿಕ್ಲೆಗಳ ಅಭಿನಂದನೆ ಸಲ್ಲಿಸೋ ಒಂದು ಎಂಕಲ ಮೂರು ಬಚ್ಚದ ರಡ್ಡು ಪಾತ್ರ ಅವಕಾಶ ಮಂತು ಕೊರನಿಕ್ ಆರ್ಥಿಕ ಅಭಿನಂದನೆ ಸಲ್ಲಿಸ ರಡ್ಡು ಪಾತ್ರ ಅಂತ ಕಾರ್ಯಕ್ರಮ ಪೂರ್ಣವಂತ ನಾವು ಉಳಿದೊಟ್ಟು ರವೀಂದ್ರಣ್ಣಗೆ ಕೃತಜ್ಞತೆ ಸಲ್ಲಿಸ ಒಂದು ಈತು ಕೊರ್ತು ಆರ್ಲಂಚೇನೆ ಓಲ ಇತ್ತನಾರು ಬರುಡು ಹಿರಿಯ ಬಣ್ಣಗ ಗೋಪಾಲಕೃಷ್ಣ ಮೇಲಂಟರು ಬತ್ತದ ಕಾರ್ಯಕ್ರಮ ಪೊರ್ಲುಮಂತ ಕೊರಿಯರ್ ಆರು ವೇದಿಕೆದ ಮಿತ್ತು ಒಂಜಿಗಳಿಗೆ ಬರಡು ಬಂದು ಕೇಳೋದಿಲ್ಲ ಐಕೆ ಪೊರ್ಲದ ಕಲೆ ಕೊರ್ದು ರೂಪ ಕೊರ್ನಾರ್ ಗೋಪಾಲಕೃಷ್ಣ ಮೇಲಂಟ್ರೆ ನಮ್ಮೊಟ್ಟಿಗೆ ಯಾಪಲಪ್ಪನಾರು ಅರೆಗಲ ಕೃತಜ್ಞತೆಯನ್ನು ಸಲ್ಲಿಸ ಒಂದಲ್ಲ ಅಂಚೆನೆ ಎಂಗಲ ಮಾಮು ರಾಮಾಯ ಕಿಲ್ಲೆರೆಗಲ ಅವೇ ರೀತಿ ನಮ್ಮ ಸಂಘದ ಅಧ್ಯಕ್ಷರೈನ ಬಾಬಣ್ಣಗಲ ಅವೇ ರೀತಿ ಎಂಕಲ ಬಾವೇರೈನ ಸುಭಾಷ್ ಶೆಟ್ರೆಗಲ ಮಾತೆರೆಗಲ ಉಡಲ್ದಿಂಜಿನ ಸೊಲ್ಮೆ ಸಂದಾದು ಅಂಚೆನೆ ಬತ್ತಿಂಜಿತಿ ಮಾತೆರೆಗಲ ಪ್ರೀತಿದ ಬಂಧುಲೆಗೆ ಮಾತೆರೆಗಲ ಸೊಲ್ಮೆ ಸಂದಾದು